ಓಕೆ ನಮ್ಮ ಸ್ಟಾರ್ಟ್ ಮಲ್ಪಗನ ಭಾಸ್ಕರಣ್ಣ ಓಕೆ ಜಾಯಿನ್ ಆಯರು 21 ಜನ ಆ ಒಂದು ಉಲ್ಲೇರು ಓಕೆ ಒಂಜಿ ಅನೌನ್ಸ್ಮೆಂಟ್ ನಮ್ಮನೊಂದು ಜಸ್ಟ್ ನಿಖಲ್ ಸ್ಕ್ರೀನ್ ಮಾತ್ರ ತೋಜುಂಡು ಅತೆ ಓಕೆ ಐಟ್ ಓಕೆ ಓಕೆ ಐಟ್ ಉಂಡು ಹೋಮ್ವರ್ಕ್ ಬಗ್ಗೆ ಒಂದು ಮೆಸೇಜ್ ಉಂಡು ಮಾತಾಡಲ್ಲ ಪ್ಲೀಸ್ ಸೆಂಡ್ ಎ ಮೆಸೇಜ್ ನಿಖಲ್ ಅಂದ್ರೆ ಚಾರ್ಟೆಡ್ ಸೊ ದಟ್ ಚಾರ್ಟೆಡ್ ಇಪ್ಪುಂಡು ಅವೆಂಕು ಲೈನ್ ಮೇನ್ ಅಟೆಂಡೆನ್ಸ್ ಯೂಸ್ ಮಾಡ್ಕೊಂಡಲ್ಲ ಸೇಯಿಂಗ್ ನಿಖಲ್ ಪುದರ್ ಬೊಕ್ಕ ಹೋಮ್ವರ್ಕ್ ಸ್ಟೇಟಸ್ ಕಂಪ್ಲೀಟ್ ಪಾರ್ಷಲ್ ನಾಟ್ ಡನ್ ನಿಖಲು ಒಲ್ಲ ನಾಟ್ ಡನ್ ಪಂಡ ಲೈಫ್ ಇಸ್ ಬಿಸಿ ಮಾತಾಡ್ನಲ್ಲ ಬೇಲಲ್ಲಿ ಇಟ್ಕೊಂಡು ಆಯ್ನ ಬೇಗ ಮಲ್ತದ ನೆಕ್ಸ್ಟ್ ಕ್ಲಾಸ್ ಉಂಟದ್ದು ಇವು ಉಡ್ಚಿ ದಯಮಂಡ ಒಬ್ಬಕ್ಕ ಭಂಗ ಆಪುಂಡು ಮಾತಲ್ಲಿ ಒಟ್ಟು ಸೇರ್ಲ ಅಂಚಾದ ಆಯ್ನ ಬೇಗ ಕಡಪುಡ್ಲೆ ಮಲ್ಪಂದು ನಕ್ಲು ಮಲ್ದ ನಕ್ಲಿ ಪೂರ ಮಾತಾಡಗಿಲ್ಲ ಸೊಲ್ಮೆಲು ಧನ್ಯವಾದಗಳು ಬೊಕ್ಕ ವೆರಿ ನೈಸ್ ಬಾರಿ ಖುಷಿ ಅಂಡ್ ಬಾರಿ ಖುಷಿ ಅಂಡ್ ಮಾತೆರ್ಲ ಬಾರಿ ಎಂಚನೆ ಉಮೇದುಡು ಉಲ್ಲಾಸಡು ಕಲ್ಪನಾ ಒಂದು ತೊಜಪೊಂದುಲ್ಲೆ ಬಾರಿ ಖುಷಿ ಅಂಡ್ ಬೊಕ್ಕ ಬೇತೇರ್ನಲ್ಲ ಎಂಚಿನಲ್ಲ ಪ್ರಶ್ನೆಲ್ ಇತ್ತಂಡ ಕ್ವಶನ್ ಇತ್ತಂಡ ದುಮ್ಮದ ಕ್ಲಾಸ್ ಐದು ಶುರು ಮಲ್ಪನಮ ಬೊಕ್ಕ ಒಂಜಿ ಕ್ವಶನ್ ಬೇರೆ ತಾರನಾಥ್ ಅಣ್ಣ ಒಂಜಿ ಇತ್ತಂಡು ಕ್ವಶನ್ ಬೇತೆ ಬೇತೆ ನಮ್ಲಿದ ಉಂಡು ಲೈಕ್ ನಮ್ಮ ಮೆಸೇಜ್ ಮಲ್ತ ನಮ್ಮ ಆ ತುಳು ಸಾಹಿತ್ಯ ಅಕಾಡೆಮಿ ಅಪ್ರೂವ್ ಮಲ್ತನ ಆ ಎಂಚನೆ ಮಸ್ತಿರೇನು ನಮ್ಮ ಗತೊಂದು ಐಟ್ ಕಲ್ಪಗ ಬೇತೆ ಹೆಚ್ಚಿನ ಗೊತ್ತಿಪ್ಪಂದು ನಮ್ಮ ಒಂದು ತುಳುಕು ಈ ಮಾತ ಲಿಪಿಕ್ ಲೈಕ್ ಒಂದು ಯುನಿಕೋಡ್ ಪಂಡದುಂಡು ಯುನಿಕೋಡ್ ಪಂಡ ನಿಖಲ್ ಓಲು ಎಂಚಿನೈಟ್ ಟೈಪ್ ಮಲ್ತಂಡಲ್ ನಿಖಲ್ ಲೈಕ್ ಸೇಮ್ ಬರೋಡು ಎಂಚಿನೆ ಅಂಚಪುರ ಒಂಜಿ ಸ್ಟ್ಯಾಂಡರ್ಡ್ ಉಂಡು ಬೇತೆ ಬೇತೆ ನೆಕ್ಲೆಗ್ ಸ್ಟ್ಯಾಂಡರ್ಡ್ ಇತ್ತು ಲೆಕ್ಕ ನೆಕ್ಲ್ ಒಂಜಿ ಸ್ಟ್ಯಾಂಡರ್ಡ್ ಉಂಡು ಅವು ತುಳುಕ್ ತುಳು ತಿಕ್ಕದಿಜಿ ಅಂಚ ಅವು ತಿಕ್ಕನ ಮುಟ ಕೆಲ ನಂಗೆ ಮಾತೆರ್ಲ ಓವೆಂದು ಯೂಸ್ ಮಲ್ಪುರ ಅವಿ ಕೆಲದಕ್ಲು ಮತ್ತೆ ಅಂಚಿಂಚು ಮಲ್ತು ಯೂಸ್ ಮಲ್ತಂದುಲ್ಲೇರ ಅವು ಒಲ್ತು ಬತ್ತನ ಎಂಚ ಬತ್ತನ ಹಿಂಗ್ ಗೊತ್ತುಜಿ ಬಟ್ ನಮನ ನೆಕ್ ಅತಿಶಯಗೊಳ್ಳಿ ನಮ್ಮ ಒಂದೇನೆ ಗಲಸುಗ ಬಟ್ ದಾದ ಪಂಡ ನಂಕ್ ತಾಳೆಗರಿಟ ತುಯರ್ನ ಬೇತೆ ಬೇತೆ ಸ್ಟೈಲ್ ಐನ ನಮ್ಮ ಒಂಜಿ ಇತ್ತೆದ ನನದ ದುಂಬುದಕ್ಲೆಗ್ ಇಂಚ ಪಂಡದೊಂಜಿ ನಮ್ಮ ತುಳು ಅಕಾಡೆಮಿ ದಕ್ಕಲು ಒಂಜಿ ಕ್ರಿಯೇಟ್ ಮಲ್ತಿದ್ದೇರಿ ಇಂಚ ಉಪ್ಪಾಡು ನಮ್ಮ ತುಳು ಲಿಪಿಯಿಂದ ನಮ್ಮ ಯುನಿಕೋಡ್ ದೆ ತೊಂದ್ರೆಗ್ಲ ಐಕೆ ಟ್ರೈ ಮಂತೊಂದುಲ್ಲೇರ್ ಅಂಚಾದ್ ನಮ್ಮ ಐನೆ ಟ್ರೈ ಮನ್ಪುಗ ಓಕೆ ಬೊಕ್ಕ ಶಿವಲಿ ಐ ಥಿಂಕ್ ಏರೆಗ್ಲ ಕ್ವೆಶ್ಚನ್ ಇತ್ತಂಡ ಅಕ್ಷರದ ಬಗ್ಗೆ ಎಂಚಿನೆಲ್ಲ ಗೊಂಡೇರು ಆ ಈ ತೋರ ಹೊರ ಬರೆದು ಬೊಕ್ಕ ಮಲ್ತದು ನಾನು ನೆಕ್ಸ್ಟ್ ಟೈಮ್ ಪೋಲಿ ಸರಿ ಯಾನ್ ರಿವ್ಯೂ ಮಲ್ತದು ಪೊಪ್ಪೆ ಯಾನ್ ಪೂರದನೆಲ್ಲ ಒಂದು ಆನ್ ಮಲ್ಪ್ಲೆ ಕ್ವೆಶ್ಚನ್ ಕೆ ಮಲ್ಪೆ ನಮ್ಮ ಆ ಆರ್ದು ಅಮ್ಮ ಹಾ ಮುಟ್ಟ ವರ ರಿವ್ಯೂ ಮಲ್ತದು ದುಂಪು ಓಕೆ ಮಾಜವೆ ಓಕೆ ಓಕೆ ಈಗ ಅಂದಾದ ಪಂತೆ ಇದೆ ಓಕೆ ಭಾಸ್ಕರಣ್ಣ ನೆಟ್ ಏರೆಗ್ಲ ಬರಾರ ಆಪುಂಡ ನೆಟ್ ಓಕೆ ಯಾನಪ್ಪ ಗಂಡ ರಾಜೇಶ್ ಅರಡಪ್ಪನೊಂದುಲ್ಲೆ ಈ ಬರೆಲೆ ಪಂದ್ ಇರ್ನ ಸ್ಕ್ರೀನ್ ಇಡ್ ಬರೆಲೆಗೆ ಈ ವಾಯ್ಸ್ ಬರಲಿಜಿ ಓಕೆ ಅದು ಕೈಟ್ ಬರೆಯಲಿ ಲ್ಯಾಪ್ಟಾಪ್ ಇತ್ತಂಡ ಕೈಟೆ ಬರೆಲೆ ಈ ಅತ ಅವು ಆನ್ ಆತಜ ಯಾನ್ ಬರೆಯಲಿ ಇಜ್ಜಿ ಯಾನ್ ಪನ್ಯಕ ಮಾತ್ರ ಬರೆಲೆ ಅವು ಆ ಒಂದಿಜ್ಜಾನು ನೋ ಪ್ರಾಬ್ಲಮ್ ಮಲ್ಲೇಜ್ ಬಿಡಿ ನಮ್ಮ ಮೋಸ್ಟ್ಲಿ ಅವರ ಕಲ್ಪ ಹೊಡಿತು ತೋಜುಂಡು ನೆಟ್ ಎಂಚಾಂದ್ ಅತ್ತತ್ ಅವು ಅಕ್ಲೆಗ್ ಬರ್ಯಾರ ಆ ಒಂದಿಜ್ಜಿ ಮೋಹನಣ್ಣ ಬರ್ಯಾರ ಆ ಒಂದಿಜ್ಜತೆ ಮೋಹನಣ್ಣ ಕರೆಕ್ಟ್ ಇತ್ತ ಬರ್ತಂತಲ್ಲ ಅಂದಂದ ಐದು ತುಲೆ ಒಂಜಿ ಮಿಸ್ಟೇಕ್ ದಾದ ಗೊತ್ತುಂಡೆ ರಾಜೇಶ್ ಅವು ಕರೆಕ್ಟ್ ಸರಿ ಪರ್ಫೆಕ್ಟ್ ವಾಯ್ಸ್ ಬರಂದಿಜ್ಜಿ ವಾಯ್ಸ್ ಬರ್ಬಿಡು ಓಕೆ ಲಾಸ್ಟ್ ಟೈಮ್ ಪ್ರಾಬ್ಲಮ್ ಇತ್ತಂಡೆ ಓಕೆ ನೆಕ್ಸ್ಟ್ ಒನ್ ಸೆಲೆಕ್ಟ್ ಮಲ್ಪರೆ ಜಗದೀಶ್ ನೆಕ್ಸ್ಟ್ ಒನ್ ಜಗದೀಶ್ ಊ ಬರೆಲೆ ಡ್ರಾ ಅಂತ ಸೆಲೆಕ್ಟ್ ಮಲ್ಪರೆ ಪನ್ಲೆ ಮಾತಾಡಿಲ್ಲ ಓವು ಡ್ರಾ ಡ್ರಾ ಓಕೆ ಓಕೆ
ಮಲ್ಲೇಜಿ ಡಿಲೀಟ್ ಮಾಡ್ಕೊಡುನಿಜ್ಜಿ. ಓಕೆ ವೆರಿ ಗುಡ್ ಜಗದೀಶ್. ನೆಕ್ಸ್ಟ್ ಒನ್ ಗೀತಾ ಜೈ ಈರ್ ಈ ಬರೆಲೆ ಈರೋಲ್ ಈರಡ್ಡೆ ಈರೋಲ್ದ ಈರಡ್ಡೆ ಪೆನ್ ಕಂಪ್ಯೂಟರ್ ಕೈಟೆ ಬರೆಲೆಗೆ ನಿತ್ತ ಸ್ಕ್ರೀನ್ ದ ಮಿತ್ ಆಪುಂಡ ತುಲೆ ಪೆನ್ ಕರೆಕ್ಟ್ ಹಾ ಓಕೆ ಒಂಚೂರು ಮಿತ್ ಬರೆಲೆ ಮಲ್ಲೇಜಿ ಅಂಚನೆ ಎಂಕ ತೋಜುಂಡು ಎಂಕುಲು ನಿತ್ತು ಮಂತನ್ನ ತೋಜುನ್ ಐನ ಡಬ್ಬಲ್ ಈ ಆವಡವು ಈ ಬರೆಲೆ ಈ ಸ್ವಲ್ಪ ಬರೆಯರು ತೋಜುಂಡುಂಡ ಭಾಸ್ಕರಣ ನಮ್ಮನ್ 100% ಉಂಡು ಬರೆ ಪುನಃ ತೋಜೊಂದಿಜ್ಜಿ ಏರೆಗಣಲ ತೋಜುಂಡ ತಿರ್ತು ಹೋಯ್ತೇನೆ ಓಕೆ ಬರೇರ ಭಾಸ್ಕರಣ ಎಂಕ ತೋಜೊಂದಿಜ್ಜಿ ಸರಿ ಆತ ನಾನು ಒರೆ ಏರಣಲ ಪಲ್ಲೆ ಅವು ತೋಜೊಂದಿಜ್ಜಿ ಓಕೆ ಅವು ಬರೆತೇರು ಅವು ಒಂಚೂರು ಮೋಡಿ ಆತಂಡು ಅಂದ್ರೆ ಅವು ಈ ಬರೆತ್ ಈ ಅವು ಒಂಚೂರು ಅರ್ಧಗೊಂಡ ನಡುಟು ಬರಲಿ ನೆಕ್ಸ್ಟ್ ಅಣ್ಣ ಅಲ್ಪ ಈ ಬರೆ ಪರತೆ ಬರೆನಗ ಸುರುತೆಕ್ ಸುರುಟೊಂಜಿ ಸುರುಳಿ ಕೊರ್ಲೆ ಒಂಜಿ ಸುರುಳಿ ಬರೆತೇರು ಓಕೆ ಬರೆ ಇರತ್ತೆ ಅಂದ್ರೆ ನೆಟ್ಟೆ ಒಂಜಿ ಇಂಚ ಸುರುಳಿ ಕೊರುಡು. ಓಕೆ ಓಕೆ ಭಾಸ್ಕರಣ್ಣ ಐನ್ ಡಿಲೀಟ್ ಮಲ್ಪಲೆ. ನೆಕ್ಸ್ಟ್ ಏರ್ ಬರೆ ಪರ ಗುರುಮೂರ್ತಿ ರೂ ಬರೆಲೆ ರೂ ಗುರುಮೂರ್ತಿ ಆ ಬರೆಯರು ರೂ ಬರೆಲೆ ಋಷಿ ಹೇಳಿದಕ್ಕೆ ನೆನಪು ಜಾಸ್ತಿ ಇರ್ತದೆ. ಹೌದು ಋಷಿ ಬರುವ ಋಷಿ ಋಷಿನ ರೆಡ್ ಸಿಂಬಲ್ ಕಮಂಡಲ ಅದು ರೂ ಇದು ರೂ ಋಷಿ ಕರೆಕ್ಟ್ ವೆರಿ ಗುಡ್ ದಟ್ ಇಸ್ ವಾಟ್ ಇಟ್ ಇಸ್. ಭಾಸ್ಕರಣ್ಣ ಇನ್ ಪೂರ ಡಿಲೀಟ್ ಅಂತಲೇ ಐಡ್ ಬೊಕ್ಕ ರೂ ಮೋಹನಣ್ಣ ರೂ ಬರೆಲೆ ಹೆಂಗೆ ಮಾಡ್ತಾರ ನಮ್ಮ ಕ್ಲಾಸ್ ಫನ್ ಕ್ಲಾಸ್ ಸುಳ್ಳಿ ಮಾಡಿದ್ವಿ ಒಂಚೂರು ಸುಳ್ಳಿ ಆಡೋದಾ ಸರಿಯಾ ಭಾಸ್ಕರಣ್ಣ ತೋಜೊಂದುಂಡ ಎಂಕ ತೋಜೊಂದು ಕರೆಕ್ಟ್ ಒಂದು ಶ್ರೀಧರ್ ಭಟ್ರು ಬರೆಯೊಂದು ಮೋಹನಣ್ಣನ ಉಂಡು ನಾನೇ ಬರ್ತೀನಿ ಉಂಡಾ ಬೊಕ್ಕ ಒಂಜಿ ಭಿನ್ನಪ ಮಾತ್ರ ನಿಕಲ್ನ ಪನ್ನಗ ಮಾತ್ರ ನಿಕಲ್ನ ಬರೆಲೆ ಇಜಿಂಡ ಅವು ಎಂಕಲ್ ಮಾತ್ರೆಗಳ ಎಲ್ಲವೂ ಮಲ್ದ ಅಂಚ ಅದು ಕೊಲಾಬರೇಟ್ ಮಲ್ದ ಅಂಚೆ ಮಾತ್ರ ಒಟ್ಟಿಗೆ ಬರೆರಾಪುಂಡು ಅಂದ್ ಓಕೆ ಅತ್ತ ಇಜಿನ ಪೂರ ಜನ ಒಟ್ಟಿಗೆ ಬರೆನಲ್ಲ ಬರೆವೊಲಿ ಬರ್ಪುಂಡು ಇಜ್ಜಿ ಜಾವ್ ಸಜ್ಜಿಗೆ ಬಜಿಲ ಉಂಡು ಓಕೆ ಓಕೆ ನೋ ಪ್ರಾಬ್ಲಮ್. ಓಕೆ ದಯಾನಂದ ಹೆಗ್ಡೆ ಬರೆ ಪರತ್ತೆ ಇತ್ತೆ ಓ ಬರೆಲೆ ಓ ಆಕ್ಚುಲಿ ನಾನು ಫಸ್ಟ್ ಟೈಮ್ ಮುರಾಡಿ ಬಾಗ ಕ್ಲಾಸ್ ಅಟೆಂಡ್ ಆದಿತ್ತು ಸುಗಂಧಿ ಹೆಗ್ಡೆ. ಓಕೆ ಓಕೆ ಪುದರಿಂಚಿನೆ ಸುಗಂಧಿ ಓಕೆ ಓಕೆ ಸುಗಂಧಿ ಅಕ್ಕ ಈರ್ ವಿಡಿಯೋ ತೂತಾರತ್ತೆ ಅಂಕಲ್ ನಮ್ಮ ಬರೆಯವ್ರು ಬರ್ಕೊಂಡು ಅಂಚ ಅಮ್ತಕ್ ಬರೆಪೆ ಈರ್ ವಿಡಿಯೋ ತೂತಾರೆ ವಿಡಿಯೋ ಪುರ ತೂತುಜಿ ಪಂಡ ಒಂದು ತೂದಿತ ಪೇಪರ್ ಒಂದು ಪುರ ಇತ್ತತೆ ಈರೋರ ವಿಡಿಯೋ ತೂಲೆ ನಮ್ಮ ಒಂಜಿ ಆಯ್ತು ನೆನಪುದು ಏರೆ ಒಂಜೊಂಜಿ ವರ್ಡ್ ಕೊಡ್ತಾರೆ ಪನ್ಪೆ ಕುಡೋರ ಆ ಪಂಡ ಆನೆ ಪಂಡ ಕೆಬಿ ಕಣ್ಣು ಮುಂಡ ಕಣ್ಣು ಆ ಪಂಡ ಆನೆದ ರೆಡ್ ಅಕ್ಷರದ ಗ್ರೂಪ್ ಮನ್ಪೊಡು ಅಂಚ ಆ ಪಂಡ ಕೆಬಿ ಕಣ್ಣು ಮುಂಡ ಕಣ್ಣು ಐತ ಒಂಜಿ ಬೀಲ ಆ ಬೊಕ್ಕ ಈ ಪಂಡ ಇರೆ ಈ ಪಂಡ ಇರೆ
ಇರೆ ಎಂಚ ಒಪ್ಪುಂಡು ಇರೆ ಗೊತ್ತುಂಡದೆ ಬರೆಯರೆ ಕರೆಕ್ಟ್ ಪಂಡ ಬರೆಯವರ ಕಲ್ದೆ ಆಯ್ತು ಎಕ್ಸ್ಪ್ಲನೇಷನ್ ಇದು ಎಂಚ ಮಲ್ದರ ನಾವು ಯಾಕೆ ಸ್ಕ್ರೀನ್ ತೋಜುಂಡತೆ ಹಾ ತೋಜುಂಡು ಓಕೆ ಇರೆ ಒಂದು ಒಂಜಿ ಈ ಎಲ್ಯ ಈ ಐಡ್ದ ಬೊಕ್ಕ ಈ ಒಂದು ಇಂಚ ಡಬಲ್ ಇ ಓಕೆ ಊ ಪಂಡ ಉಚ್ಚು ಐಕ್ ಒಂಜಿ ಕಣ್ಣು ಬೊಕ್ಕೊಂಜಿ ಇಂಚ ಬೀಲ ಬೊಕ್ಕ ಊಗು ಇಂಚ ಬರೆದು ನಮ್ಮ ಇಂಚ ಕೊರ್ಪುನು ಅವು ಬೀಲಾಡಿಕ್ ಪಾಡ್ದನೆ ಉಚ್ಚು ಭಾಸ್ಕರಣ್ಣ ಡಿಲೀಟ್ ಮಾಡ್ಲೆ ಓಕೆ ಶಿವಳಿ ಒಂಜಿ ಸೈಡ್ ಹಿಡಿದು ಬರೆಯಲ್ಲ ಅಂದೆ ಓಕೆ ಓಕೆ ಬೊಕ್ಕ ಋ ಪಂಡ ಋಷಿ ಒಂದು ಋಷಿನ ಕಮಂಡಲ ಓಕೆ ಋ ಪಂಡ ಋಷಿನ ಕಮಂಡಲದ ಒಟ್ಟಿಗೆ ಇತ್ತಿನ ಒಂಜಿ ದಂಡ ಅಣೆ ಬೊಕ್ಕ ಎರೆ ಎ ಮಾತಾಡಲ್ಲ ಜಸ್ಟ್ ರಿವ್ಯೂ ಮಲ್ತೊಂಡ್ಲೇರು ರಿವ್ಯೂ ಮಲ್ತೊಂದುಲ್ಲೆ ಯಾನಿಕ್ಲೆ ಕೇನ್ವೆ ಬೊಕ್ಕ ಕಡೆ ಮಸ್ತ್ ಜನ ಮಾರಿ ಇತ್ತಾರೆ ಬರೆಯರೆ ಕೊರ್ಪೆನ್ ಬರೆಯರೆ ಬೊಕ್ಕ ಎ ಪಂಡ ಒಂದು ನೆಕ್ ಎಂಚಿನೆ ಎರು ಸಾರಿ ಭಾಸ್ಕರಣ್ಣ ಚೂರು ಡಿಲೀಟ್ ಅಂದ್ಲೆ ಎರುಕ್ಕು ಒಂಜಿ ಭುಜ ಉಂಡು ಬೊಕ್ಕ ಒಂಜಿ ಕೆಬಿಲ ಉಂಡು ಭುಜಲ ಉಂಡು ಏ ಪಂಡ ತಾನೇ ಅಂಡ್ ಭಾಸ್ಕರಣ್ಣ ತೋಜೊಂದುಂಡ ಓಕೆ ಸರಿ ಅಂಡ್ ಏ ಪಂಡ ಕೆಬಿ ಉಂಡು ಕಣ್ಣುಂಡು ಭುಜ ಉಂಡು ಬೀಲ ಉಂಡು ಏ ನಮ್ಮ ತುಳುಟು ಇತ್ತೆ ಸಾಹಿತ್ಯ ಅಕಾಡೆಮಿ ದಕ್ಕುಲು ರೆಡ್ ಎಕ್ಸ್ಟ್ರಾ ಮಲ್ದಿರು ವರ್ಡ್ ದಾದ ಪಂಡ ಒಂಜಿ ಎ ಬೊಕ್ಕೊಂಜಿ ಎ ಪಂಡ ಬತ್ತೆ ಅಪ್ಪೆ ಪೋಪೆ ಎ ಬರ್ಪುಂಡತೆ ಐಕ್ ದಾದ ಮಲ್ದಿರು ಪಂಡ ನಮ್ಮ ಏ ಲೆಕ್ಕನೆ ಬರೆಪುನು ಇಂಚ ಬರೆದು ನೆಟೆ ಒಂಜಿ ಜೆ ಲೆಕ್ಕ ಕೊರ್ಪುನು ಒಂದು ಎ ಅವೇ ಏಂದಾನಗ ಈ ಒಂದು ಇಂಚ ಇತ್ತನ ಇಂಚ ಬರ್ಪುಂಡು ಐಡ್ ಬೊಕ್ಕ ಇಂಚ ಪೋದು ನೆಕ್ತ ಬೀಲ ಇಂಚ ಗೊತ್ತಾಣತೆ ಒಂದು ಎ ಬತ್ತೆ ಅವಾಂಡ್ ಐಡ್ ಬೊಕ್ಕ ಐಡ್ ನೆಡ್ ಬೊಕ್ಕ ದಾದೊಂಡು ಡಿಲೀಟ್ ಮನ್ಪೋರ ಭಾಸ್ಕರಣ್ಣ ಇರ್ಕೊಂಡು ಒಂದು ಸೈಡ್ ಹಿಡಿದು ಬರೆದು ಪೋಲೆ ಮಾತು ಬೋರ್ಡ್ ಇಪ್ಪುಂಡು ಡಿಲೀಟ್ ಮಲ್ಪುಂಡು ಇಜ್ಜಿ ಲೆಫ್ಟ್ ಹಿಡಿದು ಅಲ್ಲ ಅವ ಎಂಕ ಮಿತ್ ಒಂದು ಸ್ಕ್ರೀನ್ ಮಿತ್ ಪೋಂದಿಜ್ಜಿ ಅಂದೆ ಇರ್ ಸ್ಕ್ರೀನ್ ಓಕೆ ಓಕೆ ತೊಂದ್ರೆ ಓಕೆ ಅವಿರ್ ಫುಲ್ ಸ್ಕ್ರೀನ್ ಮಲ್ಪುಡು ಅದಕ್ಕೆ ಬರ್ಪುಂಡು ಬಟ್ ಎನಿವೆ ಫುಲ್ ಸ್ಕ್ರೀನ್ ಒಂಜಿ ಮಿನಿಟ್ ದಾದ ನಾಳೆ ಸ್ಕ್ರೀನ್ ಎನ್ನ ವೈಟ್ ಬೋರ್ಡ್ ಬರ್ತೇನೆ ದಾದಾಡಿ ಇಜ್ಜಿ ಬರೆಯುಂದುಲ್ಲ ಇರು ಇಜ್ಜಿ ಓಕೆ ಐ ಗಾಟ್ ಇಟ್ ಓಕೆ ಎ ಆಡತೆ ಬೊಕ ಐಗ್ ನಮ್ಮ ಆ ಕೈ ಇಂದ ಪನ್ಪುನು ನಮ್ಮ ಒಂಜಿ ಆತ ಲೆಕ್ಕನೆ ಬರೆಪ ಫಸ್ಟ್ ಬರೆಪರಿರ್ ಐಡ್ ಬೊಕ್ಕ ನೆಕ್ಕೊಂಜಿ ಕೈ ಗೊತ್ತಾಡತೆ ಅದೇ ಐ ಒಂದು ನಿಮಿಷ ಬೇತೆಯರ್ಲ ಬರೆ ಉಂಟು ಕಾಲು ಶಿವಲಿ ಮಾತ್ರ ಬರೆ ಹೊಡಿತಾವೆ ಆ ಕೈ ಆಡತೆ ಐಡ್ದು ಬೊಕ್ಕ ಓಗು ನಮ್ಮ ಓಂ ಬರೆಪತೆ ಅಂಚ ಓ ಬರೆಲೆ ಆಯ್ತಾ ಮಾ ದೆಪ್ಪಲೆ ಖಾಲಿ ಓ ಮಾತ್ರ ಓಗು ನೆತ್ತ ಸೈಡ್ ಡೊಂಜಿ ಇಂಚ ದೀರ್ಘ ಕೊರ್ದು ಒಂದು ಓಂ ಓ ಐಡ್ ಬೊಕ್ಕ ಅವು ಬರೆಪು ನೆಂಚ ಪಂಡ ಈ ಓಕೆ ಇಂಚನೆ ಉಪ್ಪುಡು ಓ ಐಡ್ ಬೊಕ್ಕ ಕೈ ತಳ್ಳೊಂಜಿ ಅವುಡು ನಮ್ಮ ಅವುಡು ಪಂಡ ಬಿಮ್ಮದ ಐಡ್ ಬೊಕ್ಕ ಅಮ್ಮ ನಮ್ಮ ಕನ್ನಡದ ಲೆಕ್ಕನೆ ಆ ಬರೆದು ಸೊನ್ನೆ ಬರೆಪುನು ಅವು ಬೊಕ್ಕ ಅಹಾಗ್ ಆ ಬರೆದು ರಡ್ ಚುಕ್ಕಿ ಕೊರ್ಪುನು ಅವು ಅಹ ಓಕೆ ಒಂದು ಪೂರ ಜನಕ್ಲ ಗೊತ್ತಾಂಡ್ ಇತ್ತೆ ಯಾನ್ ಜ್ಯೋತಿಡ ಪನ್ಪೆ ಇರ್ ಓ ಬರೆಲೆ ಜ್ಯೋತಿ ಉಲ್ಲರೆ ಕೇನೊಂದುಂಡ ಜ್ಯೋತಿ ಬರೆಲೆ ಓ
ಓ ಬರೆಯಲೆ ಕೈಟ್ ಎಲ್ಲ ಬರೆಯವಲ್ಲಿ ಪೆನ್ನಡೆ ಬರೆಯ ಒಂದಿಜ್ಜಿ ಪೆನ್ನಡೆ ಬರೆಯೋಡು ನಿಜ್ಜಿ ಕೈಟ್ ಬರೆಯಲೆ ಲ್ಯಾಪ್ಟಾಪ್ ಅಣ್ಣ ಒಂದಿಜ್ಜೆ ಒಂದಿಜ್ಜಿ ಓಕೆ ಇರೇಗ ಬರೇರೆ ಗೊತ್ತುಂಡು ಫಸ್ಟ್ ಗೊಂದು ಪಾಡ್ದು ರಡ್ಡು ಮಿತ್ತು ಸೊನ್ನೆ ತೋಜಿಂಡು ಅವು ಮೋಸ್ಟ್ಲಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಇಪ್ಪರೆ ಅವು ಓಕೆ ಓಕೆ ನಿಯತಿ ಕಮ್ ಆನ್ ನೌ ಅವು ಬರೆಯಲೆ ನಿಯತಿ ನಿಯತಿ ಉಳ್ಳಾರ ನಿಯತಿ ಉಳ್ಳಾರ ತೋಜಿ ಮಗ ಬರೆಯಲೆ ಒಂದು ನಿಮಿಷ ತೋಜುಂಡ ಓಕೆ ವೆರಿ ಗುಡ್ ವೆರಿ ಗುಡ್ ಇತ್ತೆ ಏರುಲ್ಲರ ಪ್ರಭಿತಾ ಬರೆ ಪರ ಏ ಬರೆಯಲೆ ಪ್ರಭಿತಾ ಓಕೆ ಏ ಮೊಬೈಲ್ ಯೂಸ್ ಮಾಡ್ಕೊಂಡು okay no problem okay got it okay Shail can you write a Shail you there yes very good Shail yes then I here barepar I have to write yeah no your turn is over now Pooja Acharya Ayata and barele very good ಐಕ್ ಐ ಬರೆನ ಗೊಂಜಿ ಕಣ್ಣು ಲೋಪಾಡು ಕೆಬಿ ಆಯ್ನಿರ್ದ ಕೊಂಜಿ ಎಲ್ಲ ಕಣ್ಣು ಕೊರ್ದು ಬರೆಲಿ ಓಕೆ ನೆಕ್ಸ್ಟ್ ಮೂಲತ ಓಕೆ ಮೂಲತ ತಿರ್ತ್ ಅಂದೇ ಮುಲ್ಪಂದೆ ಐಗ್ ನಮ್ಮ ಈರ್ನ ಐ ಬರೇನ ರಾಂಗ್ ಅವ ಆಕ್ಚುಲಿ ಐ ಎಂಚ ಬರೇ ನೀರು ಆ ಕೈಯತೆ ಅಕ್ಷರ ಆ ಬರೋಡು ಒಂದು ನಿಮಿಷ ಇತ್ತ ಕರೆಕ್ಟ್ ಅಣ್ಣ ಇತ್ತ ಕರೆಕ್ಟ್ ಓಕೆ ಓಕೆ ಅವು ಒಂದು ಅಭ್ಯಾಸ ಮಲ್ಪನಾಗ ಅವು ಐ ಬರ್ನಾಗ ಆಯ್ತಾ ಫಸ್ಟ್ ಮಾಡಿ ಅವು ಡಿಲೀಟ್ ಆಂಡ್ ಓಕೆ ಓಕೆ ಭಾಸ್ಕರನ ದಾಲ ಪನ್ನೊಂದುಲ್ಲ ರೇರೆ ಇಜ್ಜಿ ನಾನು ಜಸ್ಟ್ ಒಂದು ಪನ್ಯ ನೆಕ್ಸ್ಟ್ ಪ್ರಭಾಕರಣ್ಯ ವರ ಬರೆವರ್ಡ್ ಅರೆ ಬಂಗದ ಗೊರ್ಲೆ ಬರೆಲೆ Barenda? No, it doesn't write. It doesn't write. Okay, I know you know that because you are always writing copy, so it's okay. ಒಂದು pen ತುಲೆಗೆ ಲೆಫ್ಟ್ ಸೈಡ್ ಪೆನ್ ಉಂಡು ತುಲೆಗೆ just we can touch or this one, no pencil. Pencil. Now we can try. Okay. It doesn't show. And it's all right. No. Okay, now it shows. I think it's working. Yeah. Okay. Correct. Yeah. Pritam. ಅಣ್ಣ ಬರ ಇರತ್ತೆ ಅಲ್ಕೊಂಚ ಸುರುಳಿ ಬೋರ್ಡು ಒಂದು ಬರೆಯಲಿ ಕರೆಕ್ಟ್ ಓಕೆ ಇತ್ತೆ ತಾರನಾಥ್ ಕೋಟಿಯನ್ನ ಹೂ ಬರೆಯಲೆ
ಎಂಕ ಅವಂದಿಜಿ ಮೊಬೈಲ್ ಉಳ್ಳ ಮಲ್ಲೆ ನೋ ಪ್ರಾಬ್ಲಮ್ ಗೊತ್ತುಂಡು ಇರೇ ಬರ್ಪುಣನ್ ಗೊತ್ತುಂಡು ನೋ ಪ್ರಾಬ್ಲಮ್. ಓಕೆ ಬೊಕ್ಕ ಏರುಲ್ಲೆರ್ ಪ್ರಸನ್ನ ಸುಧಾ ಇಂಚಿನ ಬರೆ ಪರಿರ್ ಊ ಬರಲೆ ಊ ಓಕೆ ಊ ಬನ್ನಿ ಊ ಓ ಅತ್ತು ಊ ಊ ಉಚ್ಚು ಓಕೆ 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 ಉಚ್ಚು ಉಚ್ಚು ಊ ಬರಾರೆ ವೆರಿ ಗುಡ್. ಜ್ಯೋತಿ ಬರಲೆ ಶಿವಳ್ಳಿ ಎರೆಗ್ಲ ಅಮ್ಮಹ ಪಂಚುಜರು ಬರೆಯವರು ಅಂದಂದು ಪಂಪೆ ಪಂಪೆ ಸುಮಾರು ಜನ ಇರಲ್ಲ. ಜ್ಯೋತಿ ಫಾಸ್ಟ್ ಅದ್ ಬರಲೆ ಜ್ಯೋತಿ ಅಂಬರಲೆ ಅಂಬರಲೆ ಯಾವ್ದಕ್ಕೆ ಬರೆ ಒಂದುಲ್ಲಾರ ಜ್ಯೋತಿ ಅದರಲ್ಲಿ ಸ್ವಲ್ಪ ಚೂರು ತಪ್ಪಲ್ಲ ಚೂರು ಚೂರು ಜ್ಯೋತಿ ಅಂಬರಲೆ ಸುಳ್ಳಿ ಎಲ್ಲ ಕೆಲವೊಮ್ಮೆ ಇರುದಿಲ್ಲ. ಬರಾರ ಶಿವಳ್ಳಿ ಅಕ್ಕ ಓ ಎಂಕ್ಲೆ ಏರ್ ಬರೇನಲ್ಲ ಎಂಕ್ಲೆ ತೋಜಿಜ್ಜಿ ಮೊಬೈಲ್ ಇಲ್ಲ ಮೊಬೈಲ್ ಓ ತೋಜಿಜ್ಜ ತೋಜು ಜೆನಿಕ್ಲೆಗ್ ಓಕೆ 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 ಸಾರಿ ಓಕೆ ಅಂಬರಾರೆ ಓಕೆ ನೋ ಪ್ರಾಬ್ಲಮ್ ನೋ ಪ್ರಾಬ್ಲಮ್. ಸೊ ಎವ್ರಿ ಒನ್ ಗಾಟ್ ಇಟ್ ಅತ್ತ ಪುರುಜನಕ್ಲ ಗೊತ್ತಾಡತ್ತೆ ಎಂಚ ಬರೆಪುನಿ ಒಂದು. ಓಕೆ ಏರೆಗ್ಲ ಗೊತ್ತಾಯಿ ಜನ ಕುಲು ಇಂಕೊಂಚೂರ್ ಪಲ್ಲೆ ಗೊತ್ತಾಯಿಜಿಂದ್ ಯಾನಕ್ಲೆ ಪೂರ ಬರೆಪಾದ್ ಕಲ್ಪಬೋಕ ಯಾನ್ ದುಂಪೋಪೆ ಹೂ ಮರ್ತಾರತ್ತ ಹೂ ಒಂದು ಮಂಡ ಇಂದು ಓ ಒಂದು ಅವು ಇಂದು ಓ ಅವಿ ನನ್ನ ಇತ್ತ ಕಲ್ಪ ಒಂದುಲ್ಲೆ ಓಕೆ ಓಕೆ ನನ್ನ ಕಲ್ಪದ ಜೈನ್ ಕಲ್ಪವೆ ಪ್ರಭಾಕರ್ ಭಟ್ರೆ ಗಾರ್ನ ಕಿರೀಟದ ಬುಡ್ದು ಕೊರ್ರೆ ಮನಸ್ಸೇ ಟೊಪ್ಪಿ ಪೂರ ಸಮಾಧಾನ ಬೋಲ್ ಮಾತ್ರ ಓಕೆ ನಮ್ಮ ಪೂರ ಡಿಲೀಟ್ ಮಾಡ್ಲೆ ಭಾಸ್ಕರಣ್ಣ ಬೋಲ್ ಪೂರ ಡಿಲೀಟ್ ಮಾಡ್ತಿಂಡೆ ಒಂದೊಂಜಿ ಒಂಜಿ ಪೋಂದಿಜ್ಜಿ ಅವು ಉಪ್ಪಡ್ ಅಂಚನೆ ಪಡ್ ನೋ ಪ್ರಾಬ್ಲಮ್. ಯಾನ್ ಓಕೆ ಎನ್ನ ಸ್ಕ್ರೀನ್ ಒಂಜಿ ಶೇರ್ ಮಲ್ಪೆ ನಿಕ್ಲೆಗ್ ಓಕೆ ಯಾನ ಪಂಡ ವೈಟ್ ಬೋರ್ಡ್ ಕ್ಲೋಸ್ ಮಲ್ಪಡೆ ಈರೇಸಿಂಗ್ ಮಲ್ಪಲೆ ಯಾನ್ ಎನ್ನ ಅಂದ್ ತೂಕ ಇರೋರ ಕ್ಲೋಸ್ ಮಲ್ಪಲೆ ಎನ್ನ ಬೋರ್ಡ್ ಒಂಜಿ ಶೇರ್ ಮಲ್ತ್ ದೂರ ಪನ್ಪೆ ಯಾನ್ ಬೊಕ್ಕ ನಿಕ್ಲೆಗ್ ಐನ್ ಬರೆಪುನೆಂಚ ಅಂತೋಜವೆ. ಓಕೆ ಯಾನ್ ಒಂದು ಕ್ಲೋಸ್ ಮಲ್ಪಡ ವೈಟ್ ಬೋರ್ಡ್ ಮನ್ಪ್ಲೆಗೆ ಓಕೆ ಶೇರ್ ಮಲ್ಪಲೆ ಓಕೆ ಏನನ್ನೊಂಜಿ ಹೋಸ್ಟ್ ಮನ್ಪ್ಲೆಗೆ ಭಾಸ್ಕರಣ್ಣ ಓಕೆ ಅಂಡೆ ಓಕೆ ಬರ್ತನ್ ತೋಜುಂಡು ಒಂಜಿ ಮಿನಿಟ್ ಬೊಕ್ಕ ಇರ್ಲ ನನ್ನ ಹೋಸ್ಟ್ ಡಿಸೇಬಲ್ಡ್ ಪಾರ್ಟಿಸಿಪೆಂಟ್ ಸ್ಕ್ರೀನ್ ಶೇರಿಂಗ್ ಅಯ್ಯೋ ಓಕೆ ಓ ಸಾರಿ ಸರಿ ನಾನು ಪ್ರಭಾಕರ್ ಭಟ್ರ ಮಲ್ತೆ ಈ ರೂಢಿ ಪಾಯಿಂಟ್ ಒಂಜಿ ನಿಮಿಷ ಓಕೆ ಓಕೆ ಎರೆಗ್ಲ ಒವ್ಲ ಗೊತ್ತಾಯ್ಜಿನ ಮಾತ್ರ ಎಂಕೊಂಜಿ ಪಲ್ಲೆ ನನ್ನಲ್ಲ ಸ್ಟಿಲ್ ಐ ಕಾಂಟ್ ಹೋಸ್ಟ್ ಡಿಸೇಬಲ್ಡ್ ಓ ಯಾನ್ ಪ್ರಭಾಕರ್ ಭಟ್ರೆ ಹೋಸ್ಟ್ ಮತ್ತೆ ಆಕ್ಸಿಡೆಂಟ್ ಪ್ರಭಾಕರ್ ಭಟ್ರೆ ಮನ್ಪೋಡು ಪ್ರಭಾಕರ್ ಭಟ್ರೆ ಈ ಶ್ರೀವಳ್ಳಿನ ಹೋಸ್ಟ್ ಮಲ್ಪೆ ಬಿಗ್ ಆಕ್ಸಿಡೆಂಟ್ ಅವು ಸ್ಪೀಕರ್ ವ್ಯೂ ಉಂಡು ಪಾತೆರ್ನಾಗ ಅಕ್ಕಲ್ನ ಬರ್ತುಂಡ ಅಂಚ ಓಕೆ ಒಂಜಿ ಮಾತಾಡಲು ಒಂಜಿ ಭಿನ್ನಪ್ಪ ನಿಕ್ಲು ಸುರುಕೊಂಜಿ ಎಂಕ್ಲ ಅನೌನ್ಸ್ಮೆಂಟ್ ಮಲ್ತಿತ್ತ ಒಲ್ಲ ಮಿಸ್ ಆದಿತ್ತಂಡ ಪ್ರಭಾಕರಣ್ಣ ನಾನೊಂಜಿ ಹೋಸ್ಟ್ ಮಲ್ಪಲೆ ಅವು ಒಂಜಿ ಎನ್ನ ಪುದರ್ದ ಮಿತ್ತು ಪೋದು ಸೈಡ್ ಮೇಕ್ ಹೋಸ್ಟ್ ಉಂದುಂಡು ಒಂಜಿ ಮನ್ಪ್ಲೆಗೆ ಇಜ್ಜಿನ
ಜಿನ್ನಡ ಮಲ್ಲೆಜ್ಜಿ ಯಾನ್ ಎನ್ನ ಸ್ಕ್ರೀನ್ ಶೇರ್ ಮನ್ಪರೆ ಜಿನ್ನಡ ಮಲ್ಲೆಜ್ಜಿ ನನ್ ಪಿನ್ ಮನ್ಪ್ಲೆ. ಓಕೆ ಪಿನ್ ಮಲ್ತಾರ? ಹಾ ಇಟ್ಸ್ ಪಿನ್. ಓಕೆ ನೋ ಪ್ರಾಬ್ಲಮ್. ಐ ವಿಲ್ ರೈಟ್. ಒಂಜಿ ನಿಮಿಷ ಯಾನೊಂದು ಪನಂದಿತ್ತೆ ಇಂದು ಲಾಸ್ಟ್ ಇಯರ್ ಜಾಯ್ನ್ ಆತರಡ ನಿಕುಲ್ ಜಸ್ಟ್ ನಿಕಲ್ನ ಪುದರ್ ಬೊಕ್ಕ ಹೋಮ್ವರ್ಕ್ ಕಂಪ್ಲೀಟ್ ಪಾರ್ಷಿಯಲ್ ನಾಟ್ ಡನ್ ಒಂಜಿ ಸ್ಟೇಟಸ್ ಚಾರ್ಟೆಡ್ ಪಾಡ್ಲೇವೆ ಮಾತೆರ್ಲ ನಿಕುಲ್ ಪಾಡ್ದು ಜಾಡ ಇತ್ರೋಡ್ತು ಅವಿಂಕ್ಲ ಅವಿನ ಅಟೆಂಡೆನ್ಸ್ ಬೊಕ್ಕ ನೆಕ್ ಕೌಂಟ್ ಮಾಡ್ತಾನಲ್ಲ ಜಸ್ಟ್ ಚಾರ್ಟೆಡ್ ಪಾಡ್ಲೆ ನಿಕಲ್ನ ಪುದರ್ ಬೊಕ್ಕ ಹೋಮ್ವರ್ಕ್ ಕಂಪ್ಲೀಟೆಡ್ partially done, not done. ಹೋಗ್ಕೊಂಡಿದ್ದು just to follow. Okay, continue. ಪ್ರಭಕರಣ್ಣ ಇರೆಗ ಆಪುಣ ತೂಲೆ ಎನ್ನ ಪುದರ್ದ ಮಿತ್ತುಪೋದು ಮೇಕ್ ಹೋಸ್ಟ್ ಒಂದು ರೈಟ್ ಕ್ಲಿಕ್ ಪಾರ್ಟಿಸಿಪೆಂಟ್ಸ್ ಉಂಡತೆ ಐಟ್ ಶಿವಳ್ಳಿ ಈ ಪಾತೆ ನೋಡ್ತೀವರ ಅದಾಗ ಅವ್ರನ್ನ ಆರ್ನ ಮೇಲೆ ಸ್ಕ್ರೀನ್ ಹೋಗ್ಬಿಡು ಅದಾಗ then you can I make host malte. Okay, I got it. Yes. ಸರಿ ಅಣ್ಣ. Yes, button. Whiteboard. Okay. ಯಾನ ಬರೇನ. Okay, sorry. ಒಂದು ಕಾಪಂಡ ಯಾನ್ ಕಾಕಗಂಗ ಪನ್ಪೆ ಹಿಡ್ದು ಬಕ್ ಇರೆ ನಿಕ್ಲೆಗ್ ಒಂಜಿ ಕಾಪಂಡದ ನಿಕ್ಲೆ ಒರಿದು ನೆನ್ ತೋಜವೆ ಯಾನ್ ಎಂಚ ಅಂದ್ ನಿಕ್ಲೆಗ ಆ ಇಂದು ಬರೆದು ಕೊಡ್ತೆ ಇಂದು ಮಲ್ಪನತೆ ಐನ್ ತೋಜವೆ ಅಂತ ಎನ್ನ ಸ್ಕ್ರೀನ್ ಶೇರ್ ಆವೊಂದುಂಡೆ ಅಂದ ತೋಜುಂಡು ಮಾತ್ರ ತೋಜುಂಡತೆ ಒಂಜಿ ಬ್ಲೂ ಅಕ್ಷರ ತೋಜುಂಡು ಒಂಜಿ ಇತ್ತೆ ಈ ಪೋಸ್ಟರ್ ಲೆಟರ್ ಆ ಒಂಜಿ ಪಿಕ್ಚರ್ ಕಡಬಡ್ತಾರ ಐಟ್ ತೋಜವನೆಡ್ಡೆ ನಾನು ಮೊಬೈಲ್ ತಕ್ಲಿಗೆ ಇಂದು ತೋಜುಜಿಗೆ ಎಂಚಿನ ತೋಜುಂಡು ಎಂಕ್ಲೆ ಒಂಜಿ ಕಾ ತಲಕ ಒಂಜಿ ಇನ್ವರ್ಟೆಡ್ ಟೊಪ್ಪಿ ಅವು ಮಾತ್ರ ತೋಜುಂಡ ಒಂಜಿ ಬಾಕ್ಸ್ ಬರೆದ ದಾಲ ತೋಜುಜ. ಓಕೆ, ನೋ ಪ್ರಾಬ್ಲಮ್, ಲೀವ್ ಇಟ್. ಓಕೆ ಬರೇ ಲೆಟರ್ ಮಾತ್ರ ಕಾ ಉಂಡ ಇಂದು ಕಾ ಪಂಡ ಎಂಚ ಪಂಡ ನಮ್ಮ ಇಂದು ಇರೆಗ್ ನೆನಪು ಬರಿಯರೆ ಕಾ ಒಂದು ಎಂಚ ತೋಜುಂಡು ನಿಕ್ಲೆಗ್ ನಮ್ಮ ಊರು ನಮ್ಮ ಕೆಲಸ ಮಲ್ಪನಾಗ ಅಡಿಗೆ ಮಲ್ಪರೆ ಯೂಸ್ ಮಲ್ಪುವ ನಮ್ಮ ಕರ ಇಜಿಂಡ ಕೆಂಪುಡೆ ಅಂಚ ಪುರ ತೋಜುಂಡತೆ ಕಾ ಎಂಚ ತೋಜುಂಡು ನಿಕ್ಲೆಗ್ ತೋಜುಂಡು ಕೆಂಬುಡೆದ ಲೆಕ್ಕಲ ತೋಜುಂಡು ಎಂಚಿನ ನಿಕ್ಲು ಬರೆನಾಗ ಎಂಚಿನ ಮನಸ್ಸಿಗೆ ಬರ್ಪುಂಡು ಐಟ್ ಬರಲೆ ನಿಕುಲು ಆಯ್ತಾ ಕೆಂಬುಡೆದ ಬೂರು ಕಟ್ಟೋದು ಚೂರು ಬುಡೋಡು ಅಲ್ಲ ಒಂದು ಇಂಚ ಬರೆಪುನಿ ಇಂಚ ಪೋದು ಇಂಚ ಬರ್ಪುಡು ಒಂದು ಕ ಗೊತ್ತಣ್ಣತೆ ಐಡ್ದು ಬೊಕ್ಕ ಕಾಣತೆ ನೆಟೆ ಒಂಜಿ ಒಂದು ಖಡ್ಗ ಖ ಎಂಚ ಯಾನ್ ಖಡ್ಗ ಹೌದಾಯ ವ್ಯಾನಿಶ್ ಹಾಕುಡು ಖ ತೋಜುನೆ ಖ ಓಕೆ ಯಾನ್ ಉಂದೆನೆ ಇರೇಸ್ ಮಲ್ಪೆ ಕೊಂಚ ಯಾರು ಉಂಟು ಇತ್ತೆ ಪೋಣತೆ ಖಾಗ್ ಖಡ್ಗ ಒಂದು ದಾಯ ಖಡ್ಗ ಅಂತ ಗೊತ್ತಂಡೆ ನಮ್ಮ ಖಡ್ಗ ಇಂಚಪ್ಪುಂಡು ಇಂಚಪ್ಪುಂಡತೆ ಇಂಚಪ್ಪುಂಡು ಅಪ್ಪಗಣ ಖಡ್ಗ ಗೊಂಜಿ ಕೈ ಉಂಡತೆ ಖಡ್ಗದ ಕಡೆ ಗೊತ್ತಂಡೆ
ಓಕೆ ಅವು ಖಡ್ಗ ನಿಕುಲು ಜಸ್ಟ್ ನೆನಪದಿ ಒಂದ್ ಲಾತಿ ಯಾನ್ ಬರೇ ಒಂದು ಪೋಪೆ ಪುಡಿ ಖಡ್ಗದ ಪುಡಿ ಕತ್ತಿದ ಪುಡಿ ಅಂದಂದೆ ಬೊಕ್ಕ ನಮ್ಮ ಗಾ ಪಂಡ ನಂಗೆ ಗರಗಸ ಇಂಚೊಪ್ಪುನದೆ ಒಂದು ಗರಗಸತೆ ನೆತ್ತ ಗ ಮುಲ್ತು ಈತೆ ಒಂದು ಗ ಮತ್ತಂಡೆ ನೆಕ್ಸ್ಟ್ ಘ ಘ ಪಂಡದಾದ ನಮ್ಮ ಓದಿದಿಪ್ಪ ಘಂಟೆ ನಮ್ಮ ಅವನೇನು ಅಡಿಮೇಲ್ ಮಲ್ತ ಪಾಡಿ ಅಂಡ ಘಂಟೆ ಗತೆ ಒಂದು ಘ ಓಕೆ ನೆಕ್ಸ್ಟ್ ಂಗ ಪನ್ನಗ ನಮ್ಮ ಕನ್ನಡದ ಂಗ ಎಂಚ ಬರೆಪ ಇಂಚ ಬರೆದು ಇಂಚ ಬರೆಪ ಐಟ್ ಇಂದೆನ್ ಪೂರ ದೆಪ್ಪಲೆ ಒಂದು ಬಡ್ಚಿ ತಿರ್ತದ ಬಡ್ಚಿ ಈತ್ ಮಾತ್ರ ದೀವಲ್ಲೆ ಇಂಚ ಬರೆದು ಇದು ಂಗ ಗೊತ್ತಂಡೆ ಇತ್ತೆ ಕ ಖ ಗ ಘ ಂಗ ಅಂಡ್ ಈತ್ ಗೊತ್ತಣ್ಣ ತೆನಿಕ್ಲೆಗ್ ஒரு பூர ಬರೆಯುನೆಡ್ಡೆ ನಂದಿರೋರ ಎಲ್ಲೆ ಮಾಡ್ತದೆ ಮಾತಾಂಡ್ ಉತ್ತಗು ಇಜಿ ನಮ್ ತೋಜ ಪಂಡಲ್ಲ ಇರು ಶೇರ್ ಮಲ್ಪಲೆ ಪಂಡ ನಮ್ಮನ ಪಿಡಿಎಫ್ ಒಂದು ಹ ಹ ಗ ಘ ಂಗ ಒಂದು ಗಾ ಬರೆನಾಗ ಗರ್ಗಸ್ ಪಂಡರತೆ ಸುರೂಕು ನೇಟೆಡ್ ಸ್ಟಾರ್ಟ್ ಅವಡ ಒಂಜಿ ಕೆಲಸದ ಕನ್ಫ್ಯೂಸ್ ಆಗುದು ಕೆಲದ ಇಟ್ಟಲ್ಲ ಮಲ್ಪೇರ ನಮ್ಮ ಐನ ಅವು ಮಿತ್ತಿರ್ದೇ ಸ್ಟಾರ್ಟ್ ಆವುಡು ಇಂಚನೆ ಕೆಲಸ ಮಿತ್ತಿರ್ದೇ ಸ್ಟಾರ್ಟ್ ಆವುಡು ನೆನಪು ಗೊತ್ತಣ್ಣತ್ತೆ ಪೂರ ಜನಕ್ಕೆಲ್ಲ ಇಜಿಂದ ಗರ್ಗಸ್ ಕುಯ್ ಪೂಜೆ ಉಂಜಿಡ ಅಂದೆ ಪೂರ ಜನಕ್ಕೆಲ್ಲ ಗೊತ್ತಣ್ಣತ್ತೆ ಏನು ಜಿ ಗೊತ್ತಾಂಡು ಓಕೆ ನನ್ನ ಯಾನ್ ನಿಕ್ಲೆಗ್ ಇತ್ತೆ ನಮ್ಮ ನಿಕ್ಲೆಗ್ ಅವೇನೆ ಯಾನೊಂಜಿ ಉಂದಿತ್ತೆ ನಮ್ಮ ಆ ಈ ಮಲ್ತದಾತೆ ಆ ಈ ನಮ್ಮ ಕಲ್ತದ ಎಕಡೆ ಕಲ್ತದನೆ ನಿತ್ತೆ ಮುಂದೇನೆ ನಮ್ಮ ಮೂಜಿ ಎಕಡೆ ಯಾನ್ ನಿಕ್ಲೆಗ್ ಆ ಈ ಪನ್ನಾಗ ರಡ್ ಗುಂಪು ಮಲ್ಪರೆ ಬಂತೆ ಈ ಸರ್ತಿ ನಮ್ಮ ಮೂಜಿ ಗುಂಪು ಮಲ್ಪೋಡು ನೆತ್ತ ಈ ಒಂಜಿ ನೆತ್ತ ಮೂಜಿ ಗುಂಪು ಮಲ್ಪೋಡು ನಮ್ಮ ಸ್ಕ್ರೀನ್ ಶೇರ್ ಆಗ್ತದೆ ತೋಜುಜ ಇತ್ತೆ ತೋಜುಂಡ ದಾದ ತೋಜುಂಡು ಖಾಲಿ ಕಾ ಮಾತ್ರ ತೋಜುಂಡ ಉಂತಲೆ ಒಂಜಿ ಶ್ರೀವಳಿ ಇಲ್ಲ ವೈಟ್ ಬೋರ್ಡ್ ಮಾತ್ರ ಶೇರ್ ಆಗ್ತದೆ ತೋಜಿ ಕನ್ನಡದ ಕಾದೋಗಿಂದು ವೈಟ್ ಬೋರ್ಡ್ ದೆಪ್ಪೊಡತೆ ಬಾಕರ್ಣ ಓಕೆ ಇತ್ತೆ ಶೇರ್ ಸ್ಕ್ರೀನ್ ಕೊಡತೆ ಶೇರ್ ಸ್ಕ್ರೀನ್ ಇತ್ತೆ ದಾದ ತೋಜುಂಡು ಬ್ಲಾಂಕ್ ಓಕೆ ಇತ್ತೆ ಕಾ ಪ್ಲಸ್ ಆ ಐಡ್ದೊಕ್ಕ ಕಾ ಪ್ಲಸ್ ಇ ಬೊಕ್ಕ ಕಾ ಪ್ಲಸ್ ಇ ಯಾನ್ ಆ ಈ ಮೂಜಿ ಒಂಜಿ ಗ್ರೂಪ್ ಗೊತ್ತಾಂಡತೆ ಆ ಈ ಬೊಕ್ಕ ಒಂಜಿ ಗ್ರೂಪ್ ಐಡ್ ಬೊಕ್ಕ ಈ ಬಾರ್ದಾಯ ಪೋಪುಜಿನ ಗೊತ್ತಾ ಒಂದಿಜ್ಜೆಂಕ್ ಬೊಕ್ಕ ರು ಆಂಡತೆ ಬೊಕ್ಕ ಎ ಇಂದು ತೋಜುಂಡ ಎಂಚಿನ ತೋಜುಂಡ ನಿಕ್ಲೆಗ್ ತೋಜುಂಡ ಎ ಐ ಒಂಜಿ ಗ್ರೂಪ್ ಓ ಅವು ಒಂಜಿ ಗ್ರೂಪ್ ಓಕೆ ಇತ್ತೆ ಭಾಸ್ಕರಂಡ ನಾನು ಪಿನ್ ಮನ್ಪಲೆ ಒಂಜಿ ಅವೆ ಇದು ಶೇರ್ ಮಲ್ಪನದಾಗ ಪಿನ್ ಮಲ್ಪರ ಆಪಜಿ
Apu ja share dippoda. Okay. Itte nan pin mantle. Okay, ha. Toju ate yana. Ha, okay. Tojunda ate ಮಾತ್ರೆಗಳ? ಜ್ಯೋತಿ ಇರ್ನ ಮೈಕ್ ಮ್ಯೂಟ್ ಮಲ್ಪುವರೆ ಒಂಚೂರು ನಾಯ್ಸ್ Eriana. ಜ್ಯೋತಿ Jyoti. Mic onchuru mute ಮಾಡ್ಲೆ Jyoti. Okay. ಇತ್ತೆ ಯಾನು ಇಟ್ಲೆಗೆ ಕಾ ಪಂಡ ಆ ಅತೆ. ಒಂದು ಕ್ಯಾಮರಾ ತೋಜಿ ಶಿವಲಿ ಕ್ಯಾಮರಾ. Okay. ಒಂತೆ ತೀರ್ಥ ಬರೆಯೋಣ. Okay, no. ದಾದಾಂಡ್ ತೋಜು ಜೈತ ಯಾಂ ಬರ ನೆಟ. ತೋಜು. Okay. ನೆಟೆ ಒಂದು ಕಾ ಪಂಡ ಆ ನಿಕ್ಲೆಗಿತ್ತೆ ಯಾನು ಕಾ ಕಲ್ಪಯೆ. ಕಾ ಬೊಕ್ಕ ನಿಕುಲು ಸಾರಿ ಆ ಈ ಮುರಾಣಿ ನಿಕುಲು ರೆಡ್ ಎತ್ತ ಒಂಜಿ ಗ್ರೂಪ್ ಮಲ್ದಾರೆ ಇತ್ತೆ ಮೂಜೆತ್ತ ಒಂಜಿ ಗ್ರೂಪ್ ಮನ್ಪುವರಿ ನಿಕುಲು ನೆಕ್ ಪ್ಲಸ್ ಕಾ ಕಾ ಪ್ಲಸ್ ಆ ದಾನೆ ಅಪ್ಪುಂಡು ಕಾ ಕಾ ಬರೆಪು ನೆಂಚ ಪಂಡ ಇತ್ತೆಂದು ನಮ್ಮ ನೆಕ್ ಕಾಕ್ ಮಾತ್ರ ಪನೊಂದುಲ್ಲೆ ಒಂದು ನಿಕ್ಲೆಗ್ ಪೂರ ವರ್ಡ್ಗ್ಲ ನಿಕ್ಲೆಗ್ ಯೂಸ್ ಆಪುಂಡು ಒಂದು ಬಾಕ್ಸ್ ನಿಕ್ಲ ಕಾತ ಒಂದು ಕಾ ಅತೆ ನಿಕ್ಲೆಗ್ ಅನ್ ಕಾ ತುಳುಟೆ ಬರೆಪೆ ಒಂಚೂರು ಮಲ್ಲೆ ಮಲ್ಪರೆ ಓಕೆ ಇತ್ ಬರೇನ ತೋಜುನ ನಿಕ್ಲೆಗ್ ಒಂದು ನೆತ್ತೊಲೈ ಕಾ ಉಂಡು ಖಾ ಉಂಡು ಗಾ ಉಂಡು ngಾ ಉಂಡು ಒವುಲ ಎನಿ ವರ್ಡ್ ಓಕೆ ನೆಕ್ಸ್ಟ್ ಕಾಂಡ್ ಬರೆನಾಗ ನೆಟ್ಟ ಇಂಚ ಕೊರಿಯಂಡ ಕಾಂಡ್ ಓಕೆ ಒಂದು ಗುಣಿತಾಕ್ಷರ ಪನ್ಪುನತೆ ಇದು ಅಂದಂದು ಗುಣಿತಾಕ್ಷರ ಅಂದಂದು ಓಕೆ ಅತ್ರ ಜಸ್ಟ್ ಓಕೆ ಕಾ ಪ್ಲಸ್ ಇ ದಾನೆಂಡು ಕಿ ಒಂದು ಇತ್ತೆ ಕಾ ಇಂಚ ಅಂಡ್ ಒಂದು ಇತ್ತೆ ಕೀ ಬರೆನಾಗ ಎಂಚ ಬರೆಪರು ಪಂಡ ಇಂಚ ಉಂದೆನ್ ಚೂರು ತರೆತ ಮಿತ್ತು ಬರೆಯನ್ನ ಕೀ ಹಾಕುಂಡು ಅವ್ವೆ ಮುಲ್ಪ ಕೀ ಅಂಡ್ ಈ ಬಾಕ್ಸ್ ದಲೈ ಖಾ ಇತ್ತನ ಖಾ ಕೀ ಗಾ ಇತ್ತನ ಗಾ ಗೀ ಇತ್ತೆ ಕಾ ಪ್ಲಸ್ ಈ ಬರೆಣದಾನ ನಿಕ್ಲು ಬರೆಯರೆ ಪೋಡ್ಚಿತ್ತೆ ಬೊಕ್ಕ ಬರ್ ನಿಕ್ಲೆ ತೋಜ ಕಾ ಪ್ಲಸ್ ಈ ದಾನೆ ಕೀ ಎಂಚಾಪುಲಿ ಇತ್ತೆ ಒಂದು ಕಾಂಡ ನೆಕ್ಕೊಂಜಿ ಸುರುಳಿ ಪಾರ್ದಿಂಚ ಒಯ್ತಾರಂಡ ಕೀ ಅಂಡ್ ಗೊತ್ತಂಡೆ ಐನೆ ನೆಟ್ಟೆ ಪಾರ್ದು ಇಂಚ ಸುರುಳಿ ಪಾರ್ದು ಒಯ್ತಾರಂಡ ದಾನೆ ಅಂಡ್ ಕೀ ಅಂಡ್ ಗೊತ್ತಂಡತೆ ಇತ್ತೆ ಒಂದು ಕಾಕಾ ಕೀ ಅಂಡ್ ಬೊಕ್ಕ ಪಿರ ಮೂಜಿ ಪಂಡೆ ನೆಂಚಿನ ಒಂದು ಮೂಜಿ ಅಕ್ಷರದ ಗುಂಪು ಶಿವಳ್ಳಿ ಅವು ತೋಜಿಜಿ ಒಂಜಿ ಬೊಂಡು ಇಂಚಿ ಓಕೆ ಆಯ್ತಾ ತೋಜಿ ಇತ್ತೆ ಕಾ ಪ್ಲಸ್ ದಾದೆ ಇತ್ತೆ ನಮ್ಮ ಕಾಬರೆಪು ಇಂಚತೆ ನೆಕ್ ತಿರುದೊಂಜಿ ಸೊನ್ನೆ ಕೊರಿಯರಂಡ ಎಲ್ಲಿಯ ಸೊನ್ನೆ ಆತ್ಮಲ್ಲ ಸೊನ್ನೆ ಬಿಡ್ಚಿ ಒಂದು ಕು ಗೊತ್ತಂಡೆ ಇತ್ತೆ ಬಾಕ್ಸ್ ಮನ್ಪಯನ್ ನೆಟ್ಟೆ ಬಾಕ್ಸ್ ತೋಜುನದೆ
ತೋಜಿ ಬಾಕ್ಸ್ ರೈಟ್ ಬಾಕ್ಸ್ ಸೈಡ್ ತೋಜುಜಾ ರೈಟ್ ಸೈಡ್ ತೋಜಿ ಓಕೆ ತೋಜುಂಡೆ ಪಾರ್ಷಿಯಲ್ ನೆಕ್ಸ್ಟ್ ರಡ್ಡು ಮುಜಿ ಪಾಟ್ನಾಗ ತೋಜ ಒಂದು ಅಂತೆ ನನಲ ಸೆಂಟರ್ ಮಾಡು ಓಕೆ ಯಾ ಯಾವ ಗಾಟ್ ಇಟ್ Yeah. ಒಂದು ಕು ನೆಕ್ ತಿರ್ತಿರ್ದು ಒಂದು ತುಲೆ ನೆಟ್ಟೆ ಸೈಡ್ಗ್ ಒಂಜಿ ಮಿತ್ತಿರ್ದು ಬರೆಯಣ ಕೀ ಮಿತ್ತಿರ್ದು ಸೊನ್ನೆ ಪಾಡ್ದು ಬರೆಯಣ ಕೀ ಮೂಜಿ ಅಂಡೆ ಇತ್ತೆ ಕು ಬರೆಯನಾಗ ತಿರ್ತಿರ್ದು ಒಂದು ನೆತ್ತಲ ಈ ಗಾಲ ಬರೆಯವಲಿ ಗೇಲ ಬರೆಯವಲಿ ಚಾ ಛೇ ಚೈ ಚಾ ಬರೆಯವಲಿ ಪಾ ಬರೆಯವಲಿ ದಾಲ ಬರೆಯವಲಿ ಪಾ ಬರೆಯಣ ಕೂ ಆಪುಂಡು ಗಾ ಬರೆಯಣ ಗೂ ಆಪುಂಡು ಗೊತ್ತಾಡದೆ ನೆಕ್ಸ್ಟ್ ಕೂ ಖಾ ಬರೆದು ಪ್ಲಸ್ ಊ ದಾದೆ ತೋಜಿ ಶಿವಳಿ ಇಂಚಿಲ್ ಬರೆ ಪರೆ ರೈಟ್ ಸೈಡ್ ಬರೆ ಪರ ಓಕೆ ಓಕೆ ಗೊತ್ತಾವಂದುಂಡ ನೆ ಕಾ ಬರೆದು ಪ್ಲಸ್ ಊ ಬರೆಯಣ ದಾನೆಂಡ್ ಕೂ ಕೂ ಬರೆಪು ನೆಂಚ ಪಂಡ ಎಕಡು ನಮ ಇಂಚ ಬರೆಯತೆ ಅವು ನೆಟೇರ್ದು ಬತ್ತದ ಇಂಚ ಪೋಪುಂಡು ಅವು ಊ ಅಪಗ ಇಂಚ ಆಪುಂಡು ಅವು ನೆತ್ತ ಊತ ಅಡಿಯೊತ್ತುಂಡತೆ ಮಲ್ಲ ಊತ ಅಡಿವತ್ತುಂಡತೆ ಐನ್ ಪಾಡೋನಿ ಐಡ್ದು ಬೊಕ್ಕ ರು ಕಾ ಬರೆದು ಪ್ಲಸ್ ರು ಬರೆಯಂಡ ದಾನೆಂಡ್ ತೋಜುಂಡತೆ ಕಾ ಬರೆದು ಇಂಚ ಬರೆಯಂಡ ಕೃ ಅವಕ್ ಇಂಚ ಗೊತ್ತಣ್ಣ ಇತ್ತೆ ಒಂದು ಮೂಜಿ ಒಂದು ನಿಮಿಷ ಕೂ ಕೃ ದುಂಬದಾയിട്ട് ರೈಟ್ ಸೈಡ್ ಸೇರೊಂದು ಪೋಪನೆ ಇಂದಟ್ ಬಾಟಮ್ ಸೇರೊಂದು ಬಾಟಮ್ ಸೇರೊಂದು ಪೋಪುನಿ ರೌಂಡ್ ಓಕೆ ಗಾಟ್ ಇಟ್ ಗೊತ್ತಣ್ಣ ತನಿಕ್ಲೆಗ್ ಒಂದು ಮಾತೆ ಕ್ಲೈನೆ ಕಾಕಾ ಕಿಕಿ ಕುಕು ಕೆಕೆ ಕೈ ಕುಕು ಕೌ ಕಂ ಕಹ ಅವು ಎಂಚನೆ ವ್ಯಂಜನಗ್ ಅಕ್ಷರನ್ ಸೇರ್ಸದ್ ಗುಣಿತಾಕ್ಷರ ಮಲ್ಪನ ಗುಣಿತಾಕ್ಷರ ಮಲ್ಪುನಿ ಪೂರೆಕ್ಲ ಒಂಜೆ ನಿಕುಲಿತ್ತೆ ಮುಂದೆ ನೀತ್ ಕಲ್ತಾರಣ ಲಾ ಮುಟ್ಟಗ್ಲ ಒಂಜೆ ಅಂತ ಕಾಲಿ ಯಾವ ಯಾವಿನ ಕೆಲವು ಗುಣಿತಾಕ್ಷರದ ಸುರೂತ ನೆಕ್ಲು ರೈಟ್ ಸೈಡ್ ಪಾಂಡ ಅವು ಐತ ಕಾ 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 ಕಿ ಕಿ ಅಂಚ ಆಂಡು ಬೊಕ್ಕ ಕು ಕು ರು ಅವು ಬಾಟಮ್ ದ ಬೊಕ್ಕ ನನ್ನ ಲೆಫ್ಟ್ ಗ್ಲ ಉಂಡು ಮಿತ್ತುಗ್ಲ ಉಂಟು ಇತ್ತೆ ಒಂದು ಆಡತೆ ಕೂ ಬರೆ ಕಲ್ತಾರತೆ ಯಾನು ದೆಪ್ಪಡ ಉಪ್ಪಡ ಪೊಡಿ ದೆಪ್ಪೊಡಿ ದೆಪ್ಪೊಡಿ ದೆಪ್ಪೊಲಿಯಾ ಇದೆರಡು ತೋಜಿಜಿ ಅಂಚಿರ್ದು ಬರೆಯವಲಿ ಎಂಕ್ ಅಂಚಿಡ್ ಬರೆಯಲ್ಲ ಒಂದು ಇಪ್ಪಡಿ ತಿರ್ಗಲ್ಲ ಕ್ಯಾಮರಾ ಅಂಚು ಫೋಕಸ್ ಮಾಡ್ತಲೆ ಓಕೆ ಅಲ್ಪ ಬರೆಯ ಓಕೆ ಮೂಲ್ ಬರೆಯೋಡ ಐಜನ್ ಕ್ಯಾಮರಾ ಮಿಸ್ ಮಾಡ್ತು ಓಕೆ ಓಕೆ ಇತ್ತೆ ಎತ್ತಂಡ್ ಕೃ ಮುಟ್ಟಾಂಡ್ ಕಾಕಾ ಕೀಕಿ ಕುಕ್ಕೆ ಎಂಚಿನ ಕಾಕಾ ಕೀಕಿ ಕುಕು ಕೃ ನನ ಎಂಚಿನ ಉಂಡು ನಂಗೆ ವರಿದನ ಅಕ್ಷರ ಅವು ತೋಜತೆ ಮಿತ್ತು ತೋಜ ಕಾ ಪ್ಲಸ್ ಎ ನನ್ನ ಮೂಜಿ ಅಕ್ಷರದ ಒಂಜಿ ಗ್ರೂಪ್ ಮಲ್ಪುನಿ ಎ ಐ ಐ ನೆಕ್ ಕಾ ಪ್ಲಸ್ ಎ ದಾನೆಂಡ್ ಒಂದು ಕೆ ಅಂಡ್ ನಾನು ತೋಜುವೆತೆ ಬೊಕ್ಕ ಕೆ ಬರೆಪುನೆಂಚ ಇಂದು ಬಾಕ್ಸ್ ಒಂದು ಕಾಗ್ ಬಾಕ್ಸ್ ಕಾಗ ಓಲ ಬರೆಯವಲಿ ಕೆ ಬರೆನಾಗ ಇತ್ತೆ ಇಂಚಿರ್ದಾಂಡ್ ಒಂದು ಕಾ ಒಂದು ಕಿ ಒಂದು ಕು ಒಂದು ಕೃ ಗೊತ್ತಾಡತೆ ಇತ್ತೆ ಒಂದು ದಾಲ ಬಡ್ಚಿ ಇತ್ತೆ ಇಂಚಿ ದಾಲ ನಂಗೆ ಮುಟ್ಟರೆಜಿ ಎದುರ್ದು ಇಂಚಿದ ನಮ್ಮ ರೈಟ್ ಸೈಡ್ ಲಾಂಡ್ ಬಾಟಮ್ ಲಾಂಡ್ ನಮ್ಮ ಇತ್ತ ಲೆಫ್ಟ್ ಸೈಡ್ ಬರ್ಪುನಿ ಕೆ ಬರೆನಾಗ ಕಾಲಿ ಒಂಜಿ ಇಂಚ ಒಂದು ಕೆ ಜಸ್ಟ್ ಒಂಜಿ ದೀರ್ಘ ಇಂಚ ಬಗ್ಗ ಎರೆಜ್ಜಿ ಸ್ಟ್ರೇಟ್ ದೀರ್ಘ ಗೊತ್ತಾಂಡೆ ಒಂದು ಕೆ ಓಕೆ ಕಾ ಪ್ಲಸ್ ಏ ದಾದೆ
ಕೆ ಕೆ ಬರೆನಾಗ ಇಂಚನೆ ದೀರ್ಘ ಬಟ್ ಉಂದೇನು ಇಂಚ ಬಗ್ಗವ ನಮ್ಮ ಒಂಚೂರು ಸ್ಲ್ಯಾಂಟ್ ಅದು ಬಗ್ಗವ ತುಲೆ ಕೆ ಅಣತೆ ಬೊಕ್ಕ ಕಾ ಪ್ಲಸ್ ಐದ ಅದೇ ಒಂದು ಗೊತ್ತಣ್ಣ ಗೊತ್ತಣ್ಣ ಕಾ ಪ್ಲಸ್ ಐದ ಅದೇ ಕೈ ಕೈ ಅಪ್ಪಗ ನಮ್ಮ ಆ ಕೈ ಗೆಂಚಿನ ಮಂತದ ಎಕಡೆ ಒಂಜಿ ಬರೆತತೆ ಅಲ್ಪ ಒಂಜಿ ಕೈ ಇತ್ತ ನಮ್ಮ ನೆಟ್ಟೆ ರಡ್ಡು ಕೈ ಕೊರ್ಪ ಒಂದು ಐ ಇತ್ತೆ ಯಾನ್ ನೆಟ್ಟೆ ಬರೆಪ್ಪೆ ಒಂದು ಕೆ ಒಂದು ಕೆ ನೆಟ್ಟೆ ಬರೆನ ತೋಜಣ ನೆಟ್ಟೆ ಬರೆಯುದು ಇಂಚ ಬರೆಯುದು ರಡ್ಡು ಕೊರಿಯೇಂಡ ಒಂದು ಕೈ ಗೊತ್ತಾಣತೆ ಎವ್ರಿ ಒನ್ ಗಾಟ್ ಇಟ್ ರೆಡ್ ಕೈ ತಗೊಳ್ಳಿ ಓಕೆ ಒಂದು ರಡ್ಡು ಬರೆಯರ್ನ ಕೈ ತುಲೆ ನೆಟೆ ಒಂದು ತುಲೆ ಒಂಜಿ ಕೊರ್ನ ಕೆ ಸ್ಲ್ಯಾಂಟ್ ಕೊರ್ನ ಕೆ ಒಂದು ರಡ್ಡು ಕೊರ್ನ ಕೈ ಐಗೆ ಒಂಜಿ ಕೈ ಬೊಕ್ಕ ಮಾತ ಗುಣಿತಾಕ್ಷರಗಳಿಗೆ ರಡ್ಡು ಕೈ ಒಂದು ಓದಲೆ ಒಂದು ದಾದೆ ಕೆ ಇತ್ತೆ ಒಂದು ದಾದೆ ಒಂದು ದಾದೆ ಕೈ ಓಕೆ ಇತ್ತೆ ಒಂದು ದಾದೆ ಒಂದು ದಾದೆ ನೋ ಕಿ ಒಂದು ದಾದೆ ತೋಜಿ ಶಿವಲಿ ಆಯ್ತದ ಕೀ ಓಕೆ ಒಂದು ದಾದೆ ಒಂದು ದಾದೆ ಒಂದು ದಾದೆ ಓಕೆ ಒಂದು ಪೂರ ನಂಗಿತ್ತೆ ಗೊತ್ತಾಂಡು ಕಾಕ ಒಡೆ ಮುಟ್ಟ ಕಲ್ತ ಮುಟ್ಟ ಕಲ್ತ ನಮ್ಮ ಕಾಕಾ ಕೀಕಿ ಓಕೆ ಇತ್ತೆ ಕೆ ಕೆ ಕೈ ಮುಟ್ಟ ಕಲ್ತ ಅತ್ತೆ ನನ್ನ ಪಿರ ಒಂಜಿ ಮಿನಿಟ್ ತಲ್ವಾರ್ ಬೋರ್ಡ್ಗೆ ಅಟ್ಲಿ ಇತ್ತ ತೋಜುಂಡ ಓಕೆ ಕೆ ಕೆ ಕೈ ಬೊಕ್ಕ ನನ್ನ ಇಂಚಿನವರು ಇದ್ದುಂಡು ಓ ಓ ತೋಜುಂಡತೆ ಅಂಬರೆಪುನ ಓಕೆ ಓ ಓ ಅವು ಆಂಡ್ ಕಾ ಪ್ಲಸ್ ಸಾರಿ ಕಾ ಪ್ಲಸ್ ಓ ದಾದೆ ಕಾ ಪ್ಲಸ್ ಓ ಕೋ ಕಾ ಪ್ಲಸ್ ಓ ಖೋ ಖೋ ಕೋಗು ನೆಟೆ ನಮ್ಮ ಕಾ ಬರೆಪ್ಪ ಅತೆ ನೆಕ್ ಮಾತ್ರ ಒಂದು ಎನ್ನ ಬಾಕ್ಸ್ ನೆಟ್ ಕಾಂಗುಲೈ ಕೋಗು ಬರೆನಾಗ ನಂಗೆ ರಡ್ಡು ಸೈಡ್ ಇಡ್ಲ ಬರೆಪುನಿ ಗೊತ್ತಾಂಡೆ ಒಂದು ಇಂಚ ಒಂದು ಇಂಚ ಒಂದು ಕೋ ಗೊತ್ತಾಂಡೆ ಅರ್ಥ ಅಂಡ ನೆಟ್ಟೆಲ್ಲ ಬರೆಯೋಡು ಮೂಲ ರಡ್ಡು ಸೈಡ್ ಇಡ್ಲ ಬರೆಪುನಿ ಯಾಕಂದ್ರೆ ನಮ್ಮ ಮಿತ್ ಸೈಡ್ ಇಡ್ ಸ್ಟಾರ್ಟ್ ಮಾಡ್ತಾ ಮಿತ್ ಬೋದು ತಿತ್ ಬತ್ತ ಸೈಡ್ ಅಣ್ಣ ನನ್ನ ಎತ್ತೆ ರಡ್ಡು ಸೈಡ್ ಇಡ್ಲ ಬರೆಪನ ಒಂದು ಕ ಒಂದು ಕೋ ಖೋ ಬರೆಪುನಿ ಎಂಚ ಕೋ ಕೋಗು ಒಂದು ಕೋ ಓಕೆ ಕೋ ಬರೆಪುನಿ ಒಂದು ಕ ಮುಂದೆತ್ತ ಲೆಕ್ಕನೆ ಇಂಚನೆ ಮುಂದೇನು ಮಾತ್ರ ಸ್ಲ್ಯಾಂಟ್ ಆದ ಬರೆಪುನಿ ಒಂದು ಕೋ ಅರ್ಥ ಅಂಡೆ ಇತ್ತೆ ಒಂದು ಇಂಚನೆ
ಉಂದೇನು ಇಂಚ ಬರೆಯರಂಡ ಅದಾನೆಂಡ್ ಕೋ ಅಂಡ್ ಕೋ ಅಂಡ್ ಐಡ್ದು ಬೊಕ್ಕ ಕೌ ಕೌ ಬರೆನಾಗ ಕಾ ಇತ್ತ ಲೆಕ್ಕನೆ ಉಪ್ಪುಂಡು ನಮ್ಮ ಔಡುಂದತೆ ಆ ಔಡುನು ಇಡೆಕನ ಖಾಲಿ ಒಂಜಿ ಮಾತ್ರ ಲಾಸ್ಟ್ ದ ಔಡು ಉಂಡತೆ ಅವೇನು ಅಡೆಕನತದ ನೆಟ್ಟೆ ಒಂಜಿ ಇಂಚ ಕೊರ್ಪುನು ಒಂದು ಕೌ ಗೊತ್ತಾಡೆ ಎಂಚ ಒಂದು ಇಂಚ ಗೆರೆ ನೆಟ್ಟೆ ಇಂಚ ಔಡು ಒಂದು ಅವು ಕೌ ಒಂದು ಮೂಜಿ ಅಕ್ಷರ ಒಟ್ಟಿಗೆ ಗೊತ್ತಾಡತೆ ಓಕೆ ನೆಕ್ಸ್ಟ್ ಕಮ್ ಎಂಚ ಬರೆಪರ್ ಒಂಜಿ ಸೊನ್ನೆ ನಮ್ಮ ಲೆಕ್ಕನೆ ಕಮ್ ಒಂದು ಕಮ್ ಅಮ್ಮ ಕಹ ಬರೆಪುಲ್ಲ ಇಂಚೆನೆ ಓಕೆ ಕಹ ಗಾಟ್ ಇಟ್ ಓಕೆ ನಮ್ಮ ಇತ್ತೆ ಮುಂದೇನು ಪೂರೆಲ್ಲ ಒಂಜಿ ಸೂತ್ರ ಮಲ್ಪುಗ ಇತ್ತೆ ಒಂದು ಈ ಅರ್ಥ ನಿಕ್ಲೆಗ್ Yes, yes. ಓಕೆ ಇತ್ತೆ ಯಾನ್ ಬರೆಪೆ ನಿಕ್ಲೆ ಇಂಚಿ ನನ್ನ ಪಲ್ಲೆ ನಂಗೊಂಚಿ ಡೌಟ್ ಉಂಡು ಹಾ ಅವಳು ಈ ಓ ಬರೆತಾರತ ಪ್ಲಸ್ ಓ ಕೋಟ್ ಅವಳು ಎಂಕುಲ ಆ ಕಾ ಬರೆನಾಗ ಎಂಕುಲ್ ವಿ ಜಾಯಿಂಡ್ ಒಂದು ಬೊಕ್ಕ ಒಂದು ಜಾಯಿನ್ ಮಲ್ತೆ ಎಂಕುಲ್ ಕಾ ಬೆತ್ತು ಕಾ ಬೊಕ್ಕ ಆನ್ ಜಾಯಿನ್ ಮಲ್ತಾತ ಕೋ ಬರೆನಾಗಲ ಜಾಯಿನ್ ಆಪುಂಡ ಇಜ್ಜ ಹೌದು ಉಂತಲೆ ಎಂಕ ಅರ್ಥ ಇಜ್ಜಿ ಆಮೇಲೆ ಯಾನ್ ಮಲ್ಪೆ ಮಲ್ತೋಜವೆ ಸರಿ ಒಂಜಿ ಇಂಪಾರ್ಟೆಂಟ್ ಪಂಡ ಓಲ ಅಕ್ಷರಲೆಗಿ ಗುಣಿತಾಕ್ಷರಲು ಐಕ್ ತಾಗುಜ ಕಾಕ್ ಇಟ್ಸ್ ನಾಟ್ ಟಚಿಂಗ್ ಜನರಲಿ ಬಟ್ ಇಟ್ಸ್ ಲೆಫ್ಟ್ ಸೈಡ್ ರೈಟ್ ಸೈಡ್ ಟಾಪ್ ಆರ್ ಬಾಟಮ್ ಓಕೆ ಓಕೆ ಎಸ್ ನಥಿಂಗ್ ಟಚಸ್ ಓಕೆ ಕನ್ನಡ ಟಚ್ ಆಪುಂಡತೆ ಕೆಲ ಕಾ ಒಂದು ಮತ ಅಂಚ ಅಂದ್ರೆ ಯಾನ್ ಬರೆದು ತೋಜವಿರಿಗೆ ಇರ್ನ ಡೌಟ್ ಪೋಪುಂತೆ ಬರೆನ ಗೊತ್ತಾಗ್ತದೆ ಅಂದ್ರೆ ಇತ್ತೆ ಯಾನ್ ಕಾ ಮಲ್ತೆ ಯಾನ್ ಇತ್ತೆ ಗಾರ್ದ್ ಮಲ್ಪೋಯ್ತೆ ಗಾ ನೆಕ್ಸ್ಟ್ ಒನ್ ಐ ವಿಲ್ ಶೋ ಯು ಇನ್ ಗಾ ಆರ್ ವಿಚ್ ಎವರ್ ವಾಟ್ ಎವರ್ ಯು ಆಸ್ಕ್ ಓ ಮಲ್ಪೋಡು ಖಾ ಓಕೆ ಯಾನ್ ಸ್ಕ್ರೀನ್ ತೋಜಗತೆ ಇಜ್ಜತೆ ಚೂರ್ ಮಿತ್ ಮಲ್ಪೋಡು ಓಕೆ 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 ಖಾ ಮಲ್ತೆ ಅಂದ್ರೆ ಖಾ ಅದ ಒಂದು ಖ ನಮ್ಮ ಮಲ್ಲ ಖ ನಮ್ಮ ಕನ್ನಡದ ನಮ್ಮ ಕನ್ನಡ ಎಲ್ಲ ಬರಪ್ಪು ನಾನು ಓಕೆ ಒಂದು ಖ ಖಾಗ್ ಒಂಜಿ ಒಂದು ಮೇಯ್ನ್ ನಮ್ಮ ತೂವಡಾಯಿನಿ ಈ ಸುರುಳಿ ಬೋಡೆ ಇಜಿನ ಅವು ಚಾ ಹಾಪುಂಡು ಈ ಸುರುಳಿ ಉಂಡತೆ ಅವು ಬೋಡು ಚಾ ಹಾಪುಂಡು ಇಜಿನ ಕ ಓಕೆ ಕಾ ಬರೆನಾಗ ಖಾಲಿ ಇಂಚ ಬರೆಪು ನೀನು ಕಾ ಒಂದು ಈತ ಇಂಚ ಬರೆಯರಣ ಕಾ ಒಂದುವೆ ಖಾಗ್ ಮಿತ್ತರ್ದ ಕೊನ್ನದು ಇಂಚ ಬರೆಯರಣ ಖಿ ಒಂಜಿ ಮಿನಿಟ್ ನಾವು ಇದಕ್ಕೆ ತೋಜುಜಿ ತೋಜು ಒಂಚೂರು ಒಂಜಿ ಮಿನಿಟ್ ಅವು ಎಲ್ಲ ಒಂದು ತೋಜು ಒಂಜಿ ಸ್ಲಾಂಟ್ ಆಗ್ತದೆ ಶಿವಳ್ಳಿ ನಮ್ಮನ್ನ ಟೈಮ್ ಒಂದು ಬರ್ತುಂಡು ಟೈಮ್ ಆಂಡ 2 ನಿಮಿಷ ಉಂಡು ಮಲ್ಲೆ ಜಕಲು ಕಾಕಾ ಕೀ ಬರೆವಡಿನಿ ಅವೇ ಓಕೆ ಓಕೆ ಒಂದು ಇಂಚ ಪೋದು ಮಿತ್ತರ್ದು ಕೊರಿಯರ್ನ ಖಾ ಅಂಡೆ ತೋಜಿನತೆ ಒಂದು ಕೀ ಗೊತ್ತಾಂಡತೆ ಒಂದುವೆ ಇಂದು ಕೀ ಓ ಕೀ ಅತ್ತೆ ಕೀ ಇತ್ತೆ ಕಾಕಿ ಬರೆದು ಹೂ ತೋಜುನ ಒಂದು ಅಕ್ಷರ ಬರೆಯನ ಒಂಚೂರು ಲೆಫ್ಟ್ ಲೆಫ್ಟ್
ಓಕೆ ಇರ್ ಕಾಲ ಬರಲಿ ಓ ಕಾಲ ಬರಲಿ ಮಾತಾಡ್ದ ಒಂದು ಕಾಡ್ ಒಂದು ಕು ಕೂ ಗೊತ್ತಾಂಡ ಬೊಕ್ಕ ಕೋನ್ ಮೇಡಮ್ ಕು ಒಂದು ಕೂ ಇಂಚ ಕೊರಿಯರ್ನ ಕೂ ಕೂ ಬೊಕ್ಕ ಒಂದು ಕ್ರ ಕ್ರ ಆಂಡೆ ಒಂದು ಮೂಜಿ ಮೂಜಿ ಆಂಡೆ ಇತ್ತೆ ಕಾಕ ಕೀಕಿ ಕುಕು ಕೃ ಕೆ ಒಂದು ತೋಜನತೆ ಮೂಲ್ ಬರೆಯಂಡ ಒಂಚೂರು ಕಾಕ ಕಿಕಿ ಕುಕು ಕೃ ಒಂದು ಮೇಡಮ್ ಕೆ ಒಂದು ಕೆ ಒಂದು ರಡ್ ಕೈ ಆಡತೆ ಗೊತ್ತಣ್ಣ ಓಕೆ ಇತ್ತೆ ಒಂದು ಕೆ ಕೈ ಕೋ ಇಂಚಿರ್ದು ಒಂಜಿ ಇಂಚ ಇಂಚಿರ್ದು ಒಂಜಿ ಬತ್ತಂಡ ಕೋ ಗೊತ್ತಂಡ ಒಂದು ಕೋ ಒಂದು ಸಾರಿ ಕವ್ವತೆ ಕವುಗದಾದ್ರೆ అవుడు ಒಂದು ಇಂಚ ಗೊತ್ತಂಡೆ ನೆಕ್ ಒಂದು ಬಡ್ಚಿ ಸುರುಳಿ ಬಡ್ಚಿ ಇಂಚ ಕವು ಬೊಕ್ಕ ಕಂ ಕಹ ಶ್ರೀವಳಿ ಒಂಜಿ ಕಾಲ ಬರೆಯಲ್ಲಿ ಸುರೂಕು ಹಾರ್ದ್ ಶುರು ಮಲ್ದಾರೆ ಸೊ ದಟ್ ವಿಲ್ ಬಿ ಕನ್ಫ್ಯೂಸಿಂಗ್ ಓಕೆ ಶುರು ಅಕ್ಷರ ಒರಿಜಿನಲ್ ಬರೆಯಲೆ ಬುಕ್ಕ ಕು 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 ಅಂತ ಮಾಡಲಿ ಲೆಫ್ಟ್ ಸೈಡ್ ಸ್ಟಾರ್ಟ್ ವಿತ್ ದ ಒರಿಜಿನಲ್ ಮತ್ತೆ ತುಂಬು ಲೆಫ್ಟ್ ಕಾ ಬರೆಯಲ್ಲ ಎಂದು ಕಾ ಒರಿಜಿನಲ್ ಕಾ ಈ ಕಾನ ಒರಿಜಿನಲ್ ಕಾ ಎಲ್ಲಿಯ ಕಾನ ಒಂದು ಕಾ ಒಂದು ಕಾಕಾ ಕಿ ಕಾಕಾ ಕಿ ಖಿ ಕುಕ್ಕು ಕೃ ಕೆ ಖೈ ಕೊಕ್ಕೋ ಕೌ ಕಂ ಕಹ ಅವು ಆ ದೀರ್ಘ ಬರೆಯಿನಾಗ ಪಣಿಯರ್ಲ ಬಗ್ಗೋಡು ಲೆಟರ್ಲ ಬಗ್ಗೋಡು ಅತ್ತ ಅಂದ್ ಅಂದ್ ಕರೆಕ್ಟ್ ಕರೆಕ್ಟ್ ನನ್ನ ಒಂಜಿ ಅನೊಂಜಿ ಸೂತ್ರ ಮನ್ಪೆನಿಕ್ ಉಂದಿ ಕ್ಲಿಯರ್ ಅತೆ ನಿಕ್ಲು ಇಂಚ ಮೇಡಮ್ ಒಂಜಿ ಡೌಟ್ ಓ ಒರ ಸುರು ಕಾ ತೋಜಲೆ ಮೇಡಮ್ ಖಾ ಫಸ್ಟ್ ಏನು ಸ್ಕ್ರೀನ್ ಅಂತ ಲೆಫ್ಟ್ ಸೈಡ್ ನನಗ ಅಂತ ತೋಜಲೆ ತೋಜಿಜಿ ಮೇಡಮ್ ನಮ್ಮ ಕನ್ನಡದ ಕಾ ಅಂದ್ ಕನ್ನಡದ ತುಳುತನ್ನೇ ಕಾ ಬರಲಿ ತುಳುತ ಕಾನೆ ಬರಲಿ ತುಳುತ ಕಾ ಅಂದ್ರೆ that is missing, that's confusing. ಓಕೆ ದೇ ನೆಕ್ ಬರೆನಗ ಈ ಒಂದು ಬರೆಯೋಡೆ ಪನ್ಪುನು ಇಂಚ ಈ ಸುರುಳಿ ಉಂಡತೆ ಬರೆಜಿನ ಚಾ ಹಾಕೊಂಡು ಕಾಲಿ ಇಂಚ ಬರೆಯನ ಚಾ ಹಾಕೊಂಡು that ಅವು ಕಾ was missing, so only ಮಾತ ಉಂಡು ನೈಟ್ ಕಾತ ಇಜ್ಜಿ. So he started with ka, but also start with ka. No confusion ಬರ್ಚಿ ಯಾನ್ ಗಾರ್ದ ಶುರು ಮಾಡ್ಬೇತೆ. That's okay. Ka ಕಾಲ ಬರಲೆ ಒಂದು ಯಾತೆ ಬರೆನಾಗ ಓಕೆ ಇತ್ತ ಗೊತ್ತಾಂಡ ಓಕೆ ಇತ್ತೆ ಒಂಜಿ ಐತ ಒಂಜಿ ಸೂತ್ರ ಪಂಡದ ಒಂಜಿ ಕೊರ್ಪೆ ಬೊಕ್ಕ ನಿಕುಲು ಬೊಕ್ಕ ಎಂಕ್ ಕಾಕ ಗಂಗ ಮುಟ್ಟಲ್ಲ ಇನ್ನಿತ್ತ ಒಂದು ಹೋಮ್ ವರ್ಕ್ ನಿಕುಲಿಗೆ ಎಸ್ ಬೊಕ್ಕ ಎಲ್ಲಂಜಿ ಬೊಕ್ಕ ಫುಲ್ ಒಂದೇನ ಪಂಡದ ನಿಕುಲು ಫುಲ್ ಬರೆಯರೆಂಡ್ ಎಲ್ಲಂಜಿ ಓಕೆ ಇತ್ತೆ ಯಾನ್ ಒಂದು ಬಾಕ್ಸ್ ನಿಕಲ್ನ ನೆನಪುಗು ನೆತ್ತ ಉಲಾಯಿ ನಿಕುಲು ಎಂಚಿನಲ್ಲ ಬರೆಯವಲಿ ಓಕೆ ಒಂದು ಬಾಕ್ಸ್ ನಿಕ್ಲಿಗೆ ನೆಟ್ಟಿ ಆನಿತ್ತೆ ನಿಕ್ಲೆ ಓಬೋಡು ಇತ್ತೆ ಕಾ ಬರೆ ಗಾ ಬರೆ ಓಡ ಚಾಗೋಡು
ಚಾ ಚಾ ఇది చా తిండి బ్రెడ్ లంజి ನನಗೆ Wow. Yes. ಬರೆ Yes. Side. Ga. ಮಲ್ಲ ಘಾವ್ ಮಲ್ಲ ಘಾ ಬರೆಬೇಡ. ಓಕೆ ಅಮಲ್ಲಕ ಓಕೆ ಗಂಟೆಗ ಗಂಟೆದಾಗ ಅಂದ್ ಅವು ಇಂಚ ಬರೆದು ಇಂಚ ಪೋದು ಒಂದು ಘ. ಓಕೆ ಒಂದು ಒಂದು ದಾದೆ ಗಾ Ga. ಗಾ. Ga. ಓಕೆ ಒಂದು ಗಾನ ದಾದೆ Gi. ಗಿ. ಗಿ ಒಂದು ದಾದೆ Gi. ಗಿ. ಒಂದು ದಾದೆ Gu. ಗು. ಒಂದು ದಾದೆ Gu. ಒಂದು ದಾದೆ Gru. Gru. ಗೃ. ಒಂದು ದಾದೆ Ge. ಗೆ. ತೋಜಿ ಒಂದು ದಾದೆ Ge. ಗೆ ತೋಜ್ಜ ತೋಜ್ಜಿ ಅಂದ್ರೆ ಒಂದು ಗೆ. ಬೇತೆ ಮಾತೆಲ್ಲ ತೋಜೇರ ಅವ್ ಗೊತ್ತಾನ್ ಮೇಡಮ್ ಬರೆಪನೆ ಗೊತ್ತಾನ್ Na center dal. ತೋಜುಜ ಚೂರ್ ತಿತ್ ಮಲ್ಪ್ಲೆಗೆ ಕ್ಯಾಮರಾ ಚೂರ್ ಮಿತ್ ಮಲ್ಪ್ಲೆಗೆ ಕೆನ್ನ ಕ್ಯಾಮರಾನ ಚೂರ್ ಮಿತ್ ಓಕೆ ಓಕೆ ಸರಿ. ಓಕೆ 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 ನೆ ನೆ ಒಂದು ಗೆ. Ge. ಒಂದು Ge. ಗೆ. ಐಡ್ ಬೊಕ್ಕ ರಡ್ಡಿತ್ತಿನದಾದೆ ಗೈ ಗೈ ಗೈ. Gai. ಬೊಕ್ಕ ಇಂಚಿರ್ದೊಂಜಿ ಇಂಚಿರ್ದೊಂಜಿತ್ತಿನದಾದೆ Go. Go. ಗೋ. ಇಂಚಿರ್ದೊಂಜಿ ಇಂಚಿರ್ದೊಂಜಿ ಇಂಚ ಇತ್ತಿನದಾದೆ Go. ಗೋ. ಇಂಚಿರ್ದ ಔಡು ಇಂಚಿರ್ದ ದೀರ್ಘ ದಾದೆ Go. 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 ಗೈ ಘೌ. ಬೊಕ್ಕ ಗೌ. ಇಂಚಿರ್ದ ಸೊನ್ನೆ ದಾದೆ ಗಮ್ Gum. ಗಮ್. ಬೊಕ್ಕ ಒಂದು ದಾದೆ Ga. ಗಹ. ಓಕೆ ನಿಕ್ಲೆಗ್ ಇಡೀ ನೆತ್ತ ಕಾಕಾ ಕೀಕಿ ಬತ್ತಂಡು ಒಂದು ಸೇಮ್ ಫಾರ್ ಎವ್ರಿಥಿಂಗ್ ಚಾಚಾ ಚೀಚಿ ಚೂಚು ಚೆಚೆ ಚೈ ಬೊಕ್ಕ ತಾತಾ ತೀತಿ ಪಾಪ ಪೀಪಿ ಪೂರಲ್ಲ ಒಂಜೆ ಅರ್ಥ ಆಡತೆ. ಅತ್ತಾನ್ ಅರ್ಥಾಂಡ್ ಓಕೆ ನೆಕ್ಸ್ಟ್ ಮಾತ್ರ ಮಲ್ಪಡಾಯಿನಿ ಮೂಜಿ ಮೂಜೆತ್ತ ಗ್ರೂಪ್ ಆ ಈ ಉ. ಆಹಾ ಆ ಈ ಈ ಒಂಜಿ ಗ್ರೂಪ್. ಉ ಉ ಊ ರೆಡ್ ಗ್ರೂಪ್ ಅಂಡರ್ಡ್. ಆ ಫಸ್ಟ್ ದ ಗ್ರೂಪ್ ಬರ್ಪುನಿ ರೈಟ್ ಸೈಡ್. ನೆಕ್ಸ್ಟ್ ಗ್ರೂಪ್ ಬರ್ಪುನು ತಿರ್ತಿರ್ದು ಥರ್ಡ್ ಗ್ರೂಪ್ ಬೊಕ್ಕ ಬವು ಹೂ ಐ ಬೊಕ್ಕ ಎ ಎ ಐ ಆನ್ ದ ಲೆಫ್ಟ್ ಸೈಡ್. ಓ ಓ ಅವು ಬೋತ್ ಸೈಡ್ಸ್. ಅಮ್ಮಹ ಬರ್ಪುನು ಖಾಲಿ ರೈಟ್ ಸೈಡೆಡ್. ಓಕೆ ಗಾಟ್ ಇಟ್. ವರ ಶಿವಳಿ ವರ ತೊಜಪ ವರ ನಮ್ಮನ ನೆಟ್ ಅಂದ್ ಪ್ರಿಂಟ್ ನಿಕ್ಲೆಗ್ ಯಾನೊಂಜಿ ಪಂಡೆ ಮುರಣಿ ನಿಕ್ಲೆಗ್ ಸಾಧ್ಯ ಒಂದೇನೊಂಜಿ ಪ್ರಿಂಟ್ ಔಟ್ ದೆಪ್ಪುಲೆ ಎಂದು ಒಂದುಂಡತೆ ಕವು ಹಾ ನೆಟ್ ಇಪ್ಪು ಪ್ರಿಂಟ್ ಔಟ್ ಇಡಿಪ್ಪು ಒಂಜಿ ಸೈಡ್ ಮಾತ್ರತೆ ಪ್ರಿಂಟ್ ಔಟ್ ಈ ಸೈಡ್ ಮಾತ್ರ ಉಂಡಾಯ್ತು. ಪ್ರಿಂಟ್ ಔಟ್ ಒಂಜಿ ಸೈಡ್ ಮಾತ್ರ ಆಂಡ ಅಂಕ್ ನಮ್ಮ ನೆಟ್ ತಾಳೆಗರಿಟ್ ಒಂದು ಒಂಜಿ ಸೈಡ್ ಇಡ್ಲ ಬರೇನಲ್ಲ ಕರೆಕ್ಟೇ ನಿಕ್ಕುಲು ದಯಪಂಡ ನಮ್ಮ ಅವು ಬರೆಪುನು ಒಂಜೇ ಸೈಡ್ ಇಡ್. ಓಕೆ ತಾಳೆಗರಿಟ್ ತುಯರೆ ಪೋಯರ್ನ ನಿಕ್ಕುಲು ಅವು ಇಂಚಿಡ್ದುಲ ಬರ್ಪುಂಡು ರೆಡ್ ಸೈಡ್ ಇಡ್ಲ ಉಪ್ಪುಂಡು. ಓಕೆ ಗೊತ್ತಾಡತೆ. Ji. Dada right side. ಓ Right side dada. ಗೊತ್ತಾಗಿ. ಅವು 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 ಉಂಡತೆ ನೆಟ್ಟೆ ತುಲೆ ಇರ ಅವು ಈ ಪ್ರಿಂಟ್ ಔಟ್ ಯಾನಿಗೆ ಪೆರೆ ಪಂಡೆ ಐಟ್ ಅವುಡ್ ಒಂಜೇ ಸೈಡ್ ಆಂಡ ನಮ್ಮ ಬರೆನಗ ಅವು ಬರೆನಗ ಒಂಜಿ ಇಂದು ಬರೆದು ಇಂಚಿಗೊಂಜಿ ದೀರ್ಘಲ ಕೊರ್ಪ ಅವು ದಾಯ ಅಂಚ ಯಾನ್ ಮಲ್ತೆ ಇಂದು ಪಂಡ ಬೊಕ್ಕ ಯಾನ್ ಕಲ್ತದಲ್ಲ ಅಂಚೆನೆ ಹಿಡಿದ್ ಬೊಕ್ಕ ತಾಳೆಗರಿಟ್ ನಮ್ಮ ಡಿಕೋಡಿಂಗ್ ಮಲ್ಪೆರೆ ಪಂಡ ತಾಳೆಗರಿ ಓದಿರ ಪಂಡ ಐಟ್ ಅಂಚ ಬರೆದಿಪ್ಪುಂಡೆ ಪಲ ಅವು ಬೋತ್ ಸೈಡ್ಸ್ ಒಂಜಿ ಅವುಲ ಇಂಚಿದೊಂಜಿ ಗೆರೆಲ ಗೊತ್ತಾಳದೆ. ಅರ್ಥ ಆಣನ್ ಎನ್ವೆ ಆಯ್ಜಿಂಡ ಪಿರಕೆಲ್ಲ ನೆಟ್ ಒಂದು ಒಂಜಿ ಬಾಕ್ಸ್ ಯಾನಿತ್ತೆ ಒಂಜಿ ಚೂರು ನಿಕ್ಲೆ ಪೊರ್ತಾಂಡ್ ಒಂಜಿ ಒಂಜಿ 2 ನಿಮಿಷ ದೆತ್ತೊಂದೆ ಯಾನ್ ದೆಪ್ಪು ಎಂದು ಯಾನ್ ಉಂದೇನ್ ತೋಜಾವೆ ನಿಕ್ಲೆ ಉಂದು ಎಂಚ ಬರೆತ್ತೇರಂದು ಆನ್ ದ ಸೈ ನೆಟ್ ನಿಕ್ಲೆ ಕಡಪುಡ್ದನ ಪೇಜ್ ಉಂಡು ಒಂದು ಎಂಚ ಮಲ್ದೇರಂದು ತೋಜಾವೆ ಒಂಜಿ ಬೇಗ ಒಂಜಿ 0 ಪಾಡ್ದು
ಇಂಚ ಬರೆತೇರು ಅಂಚ ಪಂಡ ಒಂಜಿ ಸೊನ್ನೆ ಪಂಡ ನೆತ್ತೊಲ ನಿಕುಲು ಎಂಚಿನಲ ಬರೆಯೊಲಿ ಸಾರಿ ಫಸ್ಟ್ ಒನ್ ಒಂಜಿ ಸೊನ್ನೆ ಪರ್ದೆ ಇಂಚ ಬರೆತೇರು ಅಂಚ ಪಂಡ ಆ ಎಂಚಿನಲ ಬರೆಯೊಲಿ ನೆಟ್ಟ ಕಾ ಬರೆಯವಲಿ ಗಾ ಬರೆಯವಲಿ ಘಾ ಬರೆಯವಲಿ ಓಕೆ ಒಂದು ಕಾ ನೆಕ್ಸ್ಟ್ ಒನ್ ಈಸ್ ಕಿ ಇ ನೆಟ್ಟ ಇಂಚ ಪಾಡ್ದೆ ನಮ್ಮ ಎಕಡೆ ಬರೆಯತೆ ಅಂಚನೆ ಒಂದು ನೆತ್ತ ಉಲೈ ಸೊನ್ನೆ ದೊಲೈ ನಿಕುಲು ಕಾ ಎಂಚಿನಲ್ಲ ಇಂದು ಒಂಜಿ ಬಾಕ್ಸ್ ಸೊನ್ನೆ ಪಂಡ ಬಾಕ್ಸ್ ನೆನ್ನಲೆ this is one box you can write anything in that ಒಂದು ಕಾ ಒಂದು ಕಿ ಒಂದು ಕೀ ಅಂದೆ ಒಂದು ಕೀ ಓಕೆ ಐದು ಬಕ ಬಟ್ರೆನ ಟೊಪ್ಪಿ ಬಾಕಿ ಆತಂದ್ರೆ ಒಂದು ಕಿರೀಟ ಅವಕ್ ಅರ್ಧ ಚಂದ್ರೆ ಈ ನೆತ್ತ ಮಿತ್ ಬರೆದು ನೆಟ್ ಕಾ ಕಾ ಎಂಚಿನ ಬರೆದು ಇಂಚ ಅರ್ಧ ಚಂದ್ರೆ ಪಾಡಿಯಾರಂಡ ಇಂಚ ಮಿತ್ತರ್ದ ಅರ್ಧ ಚಂದ್ರೆ ಪಾಡಿಯಾರಂಡ ವರ್ಡ್ ಬಟ್ ಅವು ಅಂದೆ ನೆತ್ತವಲ ಐತೆ ಮೇರೆಗೆ ಕಡ್ ಪ್ರಭಾಕರ್ ಭಟ್ರೆ ಬಟ್ ಒಂದು ಪುನೈಟ್ ಒಂದು ಟಾಗ್ ಇಂಚ ಪಂಡ ಕಾಗ್ ಇಂಚ ಪಂಡ ಓಕೆ ದಿಕ್ಕು ತೋಜಿಜಿ ಪನ್ಪ ನಮ್ಮ ದಿಕ್ಕು ತೋಜಿಜಿ ಇಂಚ ಬರೆಪ ದಿ ಇಂಚ ಬರೆಪುನು ಒಂದು ಇಂಚ ನೆತ್ತ ಮಿತ್ತು ಇಂಚ ಕೊಂಡ ದಿ ಕಾಗ್ ಇಂಚ ಪಾಡ್ದು ಇಂಚ ರಡ್ ಗಿಡ ಒಂಚ ಕಾಬರೆ ನಾವು ದಿಕ್ಕು ಅರ್ಧಾಕ್ಷರ ವ್ಯಂಜನ ಬೇಸಿಕಲಿ ವ್ಯಂಜನ ಆ ವ್ಯಂಜನ ಪ್ಲಸ್ ಅಕ್ಷರ ಸೇರಿನಾಗ ಕಾ ಆಗ್ತದೆ ಓಕೆ ಮುಂದೆ ನಾನು ಪನ್ನೊಂದುಲ್ಲ ಒಂದು ಐದು ಬೊಕ್ಕ ಒಂದು ಮೂಜಾಂಡ್ ಒಂದು ಒಂದು ಹೂ ನೆತ್ತೊಲೈ ದಾಲ ಬರೆಯವಲಿ ಸಾರಿ ಒಂದು ಕಾನೆ ಪಡ್ಡೆತ್ತೊಲೈ ಇಂಚ ಮಾಲ್ತಂಡ ಕೂ ಬಾಕ್ಸ್ ದೊಲೈ ದಾಲ ಬರೆಯವಲಿ ಕೃ ನೆಕ್ಸ್ಟ್ ಕೆ ಬಾಕ್ಸ್ ದಾಲ ಬರೆಯವಲಿ ಕೆ ಬಾಕ್ಸ್ ದಾಲ ಬರೆಯವಲಿ ಕೈ ಓಕೆ ನೆಕ್ಸ್ಟ್ ಬಾಕ್ಸ್ ಕೋ ಬಾಕ್ಸ್ ದಾಲ ಬರೆಯವಲಿ ಕೋ ಕೌ ಗೊತ್ತಾಡತೆ ಬಕ್ಕ ಬಾಕ್ಸ್ ಕಮ್ ಬಾಕ್ಸ್ ಕಹ ಓಕೆ ದಿಸ್ ಈಸ್ ದ ಎಂಚಿನೆ ಕಾಗುಣಿತ ಓಕೆ ನಿಕ್ಲೆಗೆ ಏನಿತ್ತ ಒಂದು ಹೋಮ್ ವರ್ಕ್ ಇದೊಟ್ಟಿಗೆ ಕಾ ಕಾ ಕಿ ಕಿ ಕೂಕು ಕೆ ಕೈ ಐತ ಒಟ್ಟಿಗೆ ಖ ಖ ಖಿ ಖಿ ಕುಕು ಕೆ ಕೈ ಬೊಕ್ಕ ಗ ಘ ಗಿ ಗಿ ಗುಗು ಗೆ ಗೈ ಗೊಗೊ ಗೌ ಗಮ್ ಗಹ ಅಂಚೆನೆ ಘ ಘ ಅವು ಐದೊಕ್ಕ ಂಗಾ ಂಗಾ ಂಗಿ ಂಗಿ ngು ngು nge ngೈ ಅಂಚ ಅವು ನಿಕ್ಲೆಗೆ ನಿತ್ತ ಹೋಮ್ ವರ್ಕ್ ಒಂಜಿ ಪೇಜ್ ಬರೆಯೋಡು ನಿಕ್ಲು ಕಾಕಾ ಗಾ ಘ ಂಗ ಕಾಕಾ ಗಾ ಗ ಂಗ ಫುಲ್ ತಿರ್ತದ ಕಾ ಬರೆಯಲೆ ಫಸ್ಟ್ ಐದೊಕ್ಕ ಬರೆಯಲೆ ಐದೊಕ್ಕ ಕಾ ಕಿ ಕು ಕೆ ಕೈ ಕೋ ಕೌ ಕಂ ಕಹ ಖ ಖಿ ಖು ಖೆ ಖೈ ಖೋ ಖೌ ಖಂ ಕಹ ಗಾ ಗಿ ಗು ಗು ಅಂಚ ಗೊತ್ತಣ್ಣದೆ ಓಕೆ ಟಾ ಬರೆದು ತೋಜನದ ಟಾ ತೋಜವಡ ಓಕೆ ಟಾ ಎಲ್ಲ ನೆಕ್ಸ್ಟ್ ಕ್ಲಾಸ್ ನಿಕ್ಲೆಗೆ ಫುಲ್ ಅವೇ ವ್ಯಂಜನ ಮನ್ಪು ಹಿಂದಿ ಬರೋವರೆಗೂ ಇದೆ ಟಾಗ್ ಟೊಪ್ಪಿ ಪಂಡೆತೆ ದಾಯ ಟೊಪ್ಪಿ ಪಂಡೆ ಪಂಡ ಟಾ ಟೊಪ್ಪಿದ ಶೇಪ್ ಉಡುಪುನಿ ಓಕೆ ಐಕ್
ತೊಪ್ಪಿ ಪಂಡಿನಿ ಅಂತ ಉಂದೆಂದು ನಿಕುಲು ಕ್ರೌನ್ ಉಂದೆಂದಲ್ಲಿ ಮತ್ತೆ ತಾವು ಎಸ್ ಅಂಚ ಮತ್ತೆ ಸ್ಲಾಂಟ್ ಆದ ಬರೆಯೋಡ ಅತ್ತು ಇಂಚ ಒಂದು ಇಂಚನೆ ಸ್ಲಾಂಟ್ ಅದೇ ಉಪ್ಪಡಿ ಇಂಚ ಓಕೆ ಪ್ರಿಂಟ್ ಇಟ್ ಆಲ್ಮೋಸ್ಟ್ ಎಸ್ ಲೆಕ್ಕ ಉಂಟು ಎಸ್ ಲೆಕ್ಕನೆ ಉಂಡು ಬಟ್ ಒಂಚೂರು ಸ್ಲಾಂಟ್ ಉಂಡು ಇಂಚ ಬಗ್ಗೆ ತೋಜಿ ನೇ ಇಂಚನೆ ಉಂಡು ಇಂಚ ಬರೆದು ಅವನಿಗೆ ಎಲ್ಲ ಕ್ಲಾಸ್ ಕಲ್ಪವೆ ಓಕೆ ಇತ್ತೆ ಎಲ್ಲಂಜಿದ ಕ್ಲಾಸ್ ಫುಲ್ ವ್ಯಂಜನ ಫುಲ್ ಮಲ್ಪುಗ ಅಪ್ಪಗ ಇತ್ತೆ ನಿಕ್ಲೆಗ್ ಉಂದು ಬತ್ತನತೆ ಕಾಗುಣಿತ ನಿಕ್ಲೆಗ್ ಒಂದು ಅಭ್ಯಾಸ ಅಪ್ಪನ ಅವಲ ಎಲ್ಲಂಜಿ ಬಕ್ಕ ಅವಲ ಬರೆಯಾರೆ ಉಂಡು ನಿಕ್ಲಿ ಓಕೆ ಸುಮಾರು ಕಲ್ತಾರೆ ಆಕ್ಚುಲಿ ನಿಕುಲೇನಿ ಅರ್ಥ ಆಂಡತೆ ಪೂರ ಜನಕ್ಲ ಏರೆಗ್ಲ ಅರ್ಥ ಆಯ್ಜಿಂಡ ಎಂಕಲ್ ಆಫ್ಲೈನ್ ನಿಕ್ಲು ಇತ್ತನೇಕೆ ನೋಡಿದ್ಜಿ ಬರೇನಾಗ ನಿಕ್ಲೆಗ್ ಗೊತ್ತಾಯ್ಜಿಂಡಲ್ಲ ಎನಿ ಟೈಮ್ ಯು ಕ್ಯಾನ್ ಆಸ್ಕ್ ವಿ ವಿಲ್ ಲೆಟ್ ಯು ನೋ ಬೋಡಣ್ಣ ವಿಡಿಯೋಲ ಮಲ್ತ್ ಕಡಪುಡೋಲಿ ನಿಕ್ಲೆಗ್ ಉಂದುಲ ವಿಡಿಯೋ ತಿಕ್ಕೊಂಡು ಓಕೆ ಧ್ಯಾನ್ ಹುಷಾರಾಯರ ಧ್ಯಾನ್ ఇవన్నీ ధ్యాన ఇస్తే అలాగే కొంచెం క్లాస్ ఉండు అంచాలి ఇస్తే పోయాలి ఓకే దర్శ ಹುಷಾರಿದ್ದಂದಿನಾ ಓಕೆ ನೋ ಪ್ರಾಬ್ಲಮ್ ಓಕೆ ಓಕೆ ಆ ದರ್ಶಕ ಹುಷಾರಿದ್ದಂದಿ ನಂದನ್ ಓಕೆ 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 ಥ್ಯಾಂಕ್ ಯು ಓಕೆ ಓಕೆ ನನ್ನ ಐ ಥಿಂಕ್ ಕೆಲವು ನಮ್ಮ ವಾಟ್ಸಪ್ ಗ್ರೂಪ್ ಇಜ್ಜೇರು ಮೋಸ್ಟ್ಲಿ ತತ್ತು ತೋಜುಡು ಮೋಸ್ಟ್ಲಿ ಲಾಸ್ಟ್ ಜಾಯಿನ್ ಆನ ತೋಜುಡು ಏರ್ಲ ಮಿಸ್ ಆತ ಮೇರೆ ಆಡ್ ಮಂತೆ ಜಗದೀಶ್ ನಾನು ಬೊಕ್ಕ ಬೇತೆರ್ಲ ಜ್ಯೋತಿ ಇರ್ನ ಮೆಗ್ದಿನಲ ಒಂದು ಆತನತೆ ಬರೆತಾರತೆ ನೆಟ್ ಜ್ಯೋತಿ 2 ಜನ ಎಲ್ಲ ಜಾಯಿನ್ ಆತಾರ ನಿಕುಲು ಹಲೋ ಜ್ಯೋತಿ ಕೇನುಂಡ ಒಟ್ಟಿಗೆ ಉಳ್ಳಾರತ ನಿಕಲ್ನ ಪುದರ್ 2 ಜನ ತಲ ಬರೆಯಲ್ಲ ಎಂಕ್ಲೆ ಪಂಡ ಒಂದು ಬೋರ್ಡು ನಿಕಲ್ನ ಏರ್ನ ಪೂರ ಕಂಪ್ಲೀಟ್ ಆತ ನಕ್ಲೆ ಗೊಂಜಿ ಸರ್ಟಿಫಿಕೇಟ್ ಕೊರಿಯರೆಗ್ ತಾರ್ನಾಥ್ ಕೋಟ್ಯಾನಿ ಈರ್ನೊಟ್ಟಿಗೆ ಬೇತೆ ಇರ್ಲೊಲ್ಲೇರ ಆರ್ನ ಪುದರ್ಲ ಒಂಜಿ ಬರೆದು ಬಿಡ್ಲಿ ಪಂಡ 2 ಕೊರಿಯರೆ ಅತ್ತ ಆಕ್ಲು ಅಸೈನ್ಮೆಂಟ್ ಲ ಮಲ್ಪೊಡು ಅಂದನ್ ಮಲ್ದೇರ್ ಅಂದ ಈರ್ಮನೆ ಪುದರ್ ಬರೆಯಲ್ಲ ತಾರ್ನಾಥನ ಪುದರ್ ಬರೆಯ ಸರ್ಟಿಫಿಕೇಟ್ ತಾರ್ನಾಥ್ ಸೆಪರೇಟ್ ಬರುತ್ತೆ ಅಂದಂದು ಗೊತ್ತುಂಟು ಮಲ್ದ ವೆರಿ ನೈಸ್ ಹೋಪ್ ಎವ್ರಿ ಒನ್ ಗಾಟ್ ಇಟ್ ಥ್ಯಾಂಕ್ ಯು ಓಕೆ ಎನಿ ಟೈಮ್ ಅರ್ಥ ಆಯ್ಜಿಂಡ ಪಲ್ಲೆ ಪ್ರಬಿತಾ ಯು ಗಾಟ್ ಇಟ್ Yes. Assignment. I forgot. Shail, you there? Yes, Akka, I got it. You got it, right? If you have any problem, any doubt, just ping me, okay? Yes, Akka. ಒಂಜಿ ಹೋಮ್ವರ್ಕ್ ಬಗ್ಗೆ ಕ್ವಶನ್ ಇತ್ತು ಅಂತ ತೋಜುಡು ಮಾತೆರ್ಲ ಕಾಕ ಗಂಗ ಅವು ಒಂಜಿ ಪ್ಲಸ್ starting from A to Kaka Gaganga, that's continue and red. One time. Just one time. Everything should be there. A to Amaha, then on the side Ka, then Ka, Ki, like that. Then Ka, then next one, next whole line. Ga, whole line, like that. I will send my copy writing book maybe to reference how to write. Complete starting to today ಏನ ಕಲ್ಪದನ ಪೂರಲ್ಲ ದಯಪಂಡ ಇಂದು ಕಲ್ಪನಾಗ ತುಂಬುದ ಮದತ್ ಪಾರಬಲ್ಲಿ ಐಕ್ ಸ್ಟಾರ್ಟಿಂಗ್ ಹಿಡ್ದೆ ಮಾತಲ್ಲ ಪ್ರತಿ ಸರ್ತಿಗಳ ಹೋಮ್ವರ್ಕ್ ಬರೆಂಡ ಅವು ಪರ್ಫೆಕ್ಟ್ ಹಾಕೊಂಡು ಮದತ್ ಹೋಗುದು ದಯಪಂಡ ನನ್ನ ಹೊಸತ್ ಕಲ್ಪನಾಗ ತುಂಬುದ ಮದತ್ ಹೋಗುಂಡ ಐಕ್ ಸ್ಟಾರ್ಟ್ ಫ್ರಮ್ ದ ಆ ಅಂಡ್ ಟಿಲ್ ದ ಏತ್ ಸತಿ ಬರೆಯಡು ಒಂಜಿ ಸಲ ಬರೆಯಲ್ಲ ಯಾವ ದಿನೊಟ್ಟು ಒಂಜಿ ಸಲ ಬರೆಯಲ್ಲ ಯಾವ ಆ ಟು ಶುರುವಾತು ngam ngah
Neumia. Whatever it. Hope everyone enjoying the class. Yeah. Yeah. ಮಸ್ತ್ ಫನ್ ಉಂಟು. ಥ್ಯಾಂಕ್ ಯು. ಬಂಗ ಇಚ್ಚೆ ಆಕ್ಚುಲಿ ಇದು ಸುಲಭ ಆಕ್ಚುಲಿ ಇದು ಬಾರಿ ಸುಲಭ ಅವಳ ಎಲ್ಲ ಮಾಸ್ಟರ್ಗಳೇ ಬಾರಿ ಗಮ್ಮತ್ ಕಲ್ತ್ಕೊಂತೀರಿ ಎಂತಂತ ಯಾರು ಮಾಸ್ಟರ್ಗೆ ಕಲ್ಪದೇನ ಇಚ್ಛಾನ This is a fun class. Not stress, nothing. This is a fun class, okay? ಎನ್ನ ಮಗಲ್ ಏಪಲ ಬಂದ್ಬಲ್ ಮಮ್ಮಿ ನಮ್ಮ ಗೊಬ್ಬೊಂದು ತಿನ್ಕೊಂಡೇಟ್ ಒಂಚೂರು ಪ್ರಾಬ್ಲಮ್ ಅಂಚೆ ನಿಕುಲ್ಲ ಗೊಬ್ಬೊಂದು ತಿನ್ನೋಡು ಬರೆಯೋಡು. ಓಕೆ ಅಪ್ಪಂಡ ಆಂಡ್ ನಮ್ಮ 20 ನಿಮಿಷ ಜಾಸ್ತಿಗೆ ತೊಂಡ ನಮ್ಮ ಅಗಪ್ಪಗ ನೆಕ್ಸ್ಟ್ ಟೈಮ್ ಆನ್ವರ್ಡ್ಸ್ ನಮ್ಮ ತೂಕ ಆಯ್ತು cover will start on time and finish on time. Mostly we can cover Vyanjana. Yes. Okay. Vyanjana and Ottakshara. Ottakshara is very easy. Only 3 letters you have to learn. That's it. Okay. Apanda agapugate matte regular. Ratrada edde pulu, pagelda edde pulu. Thank you so much. Thank you. Okay. Bye. Thank you. Bye. Thank you.